ಬಲೆ ಗೈಸ್ ಓಲಿತ್ತಾರನಲ್ಲ ಬೇಗ ಬೇಗ ಬರ್ತದ್ದು ಲೈವ್ಗೆ ಜಾಯಿನ್ ಅಲ್ಲಿ ಲೈವ್ಗೆ ಸಪೋರ್ಟ್ ಮಾಡ್ಪ್ಲೆ ಗೈಸ್ ಸಪೋರ್ಟ್ ಏಪಲ್ ಇಂಪಾರ್ಟೆಂಟ್ ಅಂಚನೆ ವಿಡಿಯೋ ತೂದ್ಲ ಸಪೋರ್ಟ್ ಮಾಡ್ಪ್ಲೆ ಗೈಸ್ ಸಪೋರ್ಟ್ ಮಲ್ಪರತ್ತ ಗೈಸ್ ನಿಕ್ಲು ಬತ್ತಾ ನಿಕ್ಲು ಬಲಿ ಓಲಿತ್ತಾರನಲ್ಲ ಬೇಗ ಬೇಗ ಜಾಯಿನ್ ಅಲ್ಲಿ ಲೈವ್ ಬರ್ತದು ಅಲ್ಲ ಅವರಿ ಬರ್ತಿರತ್ತ ಕಮೆಂಟ್ ಮಾಡಲಿ ಅಂಚನೆ ಲೈಕ್ ಕೊರ್ಜಾರಂಜಿ ಲೈಕ್ ಮಾಡಲಿ ಫಸ್ಟ್ ಲೈವ್ ಜಾಯಿನ್ ಆಯ್ನಕ್ಲೆ ಸ್ವಾಗತ ಆರಲ್ಲ ಪೋಯಿರು ಜಾಯಿನ್ ಸ್ವಾಗತವನಲ್ಲ ಇತ್ತೀರಿ ಅವರಿ ಬತ್ತೇರು ಆರು ಪೋಯಿರು ಸ್ವಾಗತ ಬಂದಾಗ ಧನ್ಯವಾದ ಬಂದದು ಪೋಯರ್ ನಾನೇ ಊರಿಲ ತೋದು ನಿಜ್ಜರು ಫುಲ್ ವಿಸಿಲೇರ ಅಂದು ಬಲೆ ಗೈಸ್ ಬಲೆ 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 ಓಲರು ಊರಿಲಿಜ್ಜರತಿ ನಮ್ಮ ಬತ್ತಿನ ಮಸ್ತ್ ತಡಾಂಡ ಅಂದು ಇಂಕ್ಲು ಬಣ್ಣಗ ತಡಾಂಡ ಅಂದು ಎಲ್ಲ ಇಜ್ಜೇರಿನಿ ಬಿಸಿ ಇಲ್ಲ ಪೂರ ಸೀರಿಯಲ್ ಬಿಸಿ ಅದ ಎರಡು ಸೀರಿಯಲ್ ಪೂರ ಇಪ್ಪನತಿ ಬಲೆ ಗೈಸ್ ಪಾತಿರ್ಲಿ ಆರ್ಲ ಪೋಯಿರು ಕಮೆಂಟ್ ಪಡ್ಲಿ ಯಾರಿದ್ದೀರಾ ಮಾತಾಡಿ ಆಕೆ ಬೀಗರು ಅಂದುಲ್ಲೇರು ತಾಯಿಗೆ ಬಿಗೋರ್ಪರು ನಿಂಕ್ಲೆ ಲೈವ್ ಸಪೋರ್ಟ್ ಮಲ್ಪೆ ಅಲ್ಪೊಂತು ದಾಲ ಪ್ರೇಜನ್ ಇಜ್ಜಿ ಹಾಯ್ ಜೆರಿ ಬ್ರದರ್ ಹೇಗಿದ್ದೀರಿ ಒಂದು ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ಬ್ರದರ್ ಊಟ ಆಯ್ತಾ ನಿಮ್ಮದು ಏನು ಸ್ಪೆಷಲ್ ಸವಿತಕ್ಕ ಬತ್ತೀರು ಹಾಯ್ ಒಂದೊಂದು ಹಾಯ್ ಸವಿತಕ್ಕ ಎಂಚಲ್ಲಾರು ಲೈವ್ಗೆ ಸ್ವಾಗತ ನಸಾಂಡೆ ದಾದಾ ಸ್ಪೆಷಲ್ ಒಂದು ನಾನ್ ವೆಜ್ ಸವಿತಕ್ಕ ಹೆಂಗೆ ಗೊತ್ತಾಪುಂಡು ಹಾಯ್ ಸವಿತಕ್ಕ ಎಂಚಲ್ಲಾರ ವನಸ್ ಮಲ್ತಾರೆ ದಾದೆ ಕಜಿಪು ಬ್ಲೂ ತೆಗ್ದು ಬಿಟ್ರಾ ಓ ಇಲ್ಲ ಮಾರೆ ಬ್ಲೂ ತೆಗ್ಲಿಲ್ಲ ಅದೇನು ಬರುದಿಲ್ಲ ಈಗ ಬ್ಲೂ ತೆಗಿಲಿಲ್ಲ ಈಗ ಕೊಟ್ಟೆ ಜೆರ್ರಿ ಬ್ರದರ್ ಕೊಟ್ಟಿದ್ದೇನೆ ಈಗ ಬ್ಲೂ ತೆಗಿಲಿಲ್ಲ ಮಾರೆ ಎಂತ ಆಗಿದೆ ಗೊತ್ತಿಲ್ಲ ಬ್ಲೂ ಹೋಗಿದೆ ಬ್ಲೂ ಎಲ್ಲಿ ಹೋಗಿದೆ ಈಗ ಬರ್ತದೆ ನೋಡಿ ಕಮೆಂಟ್ ಮಾಡಿ ಆಜಿ ಜನಲ್ಲ ರೈಡ್ ಸವಿತಕ್ಕ ದೂರ ಪೋಯ್ರ ಆಯ್ ಪಂಡದು ಸವಿತಕ್ಕ ಕೋರಿ ಮುಗ್ಗಿಡೆ 16 ಜನ ಬಂತು ಹೌದೌದು ಬಂತು ನಾವು ತೆಗಿಲಿಲ್ಲ ಏನಾಗಿದೆ ಗೊತ್ತಿಲ್ಲ ಬ್ರದರ್ ಅದು ಊಟ ಆಯ್ತಾ ನಿಮ್ದು ಏನು ಸ್ಪೆಷಲ್ ಬ್ರದರ್ ನಿಮ್ಗೆ 16 ಜನ ಐಡೆಡ್ ಎಲ್ಲಿ ಹೋದ್ರಿ ಆಯ್ ಹೇಳಿ ಆಯ್ತು ಬ್ರದರ್ ನಿಮ್ದು ನಮ್ದು ಆಗ್ಲಿಲ್ಲ ಬ್ರದರ್ ನಂದು ಆಗ್ಲಿಲ್ಲ ಊಟ ಹುಷಾರುಲ್ಲ ಅಕ್ಕ ವನಸ್ ಆಂಡ್ ಮುರುಮೀನ್ ಫ್ರೈ ಓ ಸೂಪರ್
ಮುರುಮೀನ್ ಫ್ರೈ ಇರೆಗ್ ಕೋಡೆ ಚಿಕನ್ ಇನಿ ಮುರುಮೀನ್ ಫ್ರೈ ಐಕೆ ನೀರೆ ಪುದರ್ದಿತ್ತು ನಾನ್ ವೆಜ್ ಸವಿತಾ ಅಕ್ಕ ಅಂತ ಮುರುಮೀನ್ ಫ್ರೈ ಮಾತ್ರ ಶೋಕ ಮಣ್ಣೆ ಏನ್ ಲೇಟ್ ಆಯ್ತು ಬ್ರದರ್. ಇನ್ನು ಊಟ ಮಾಡಿದ್ರೆ ಲೈವ್ಗೆ ಲೇಟ್ ಆಗ್ತದೆ, ಹಾಗೆ ಊಟ ಮಾಡಲಿಲ್ಲ. ಲೈವ್ ಆದ್ಮೇಲೆ ಊಟ ಮಾಡುದೇನು, ಏನ್ ಮಾಡುದು ಹೇಳಿ. 15 ಜನ ಉಳ್ಳಾರು. ಏರವು 15 ಜನ ಅವರ ಬಲೆ ಎದುರು ಬಲೆ ಒಂಜಿ ಹಾಯ್ ಅಂಡಲ್ಲ ಪಲ್ಲೆ ಗೊತ್ತಾಪುಂಡಪ್ಪಾಗ. ಸ್ಪೆಷಲ್ ಚಿಕನ್ ಚಿಕನ್ ಉಂಟು, ಚಿಕನ್ ಸಾಂಬಾರ್ ಉಂಟು ಬ್ರದರ್. ನಿಮ್ಗೇನು ಸ್ಪೆಷಲ್ ಬ್ರದರ್? 5 ಜನ ಉಳ್ಳಾರ. 13 ಜನ. ಎಗ್ ಕರಿ. ಓ ನಿಮ್ಗೆ ಎಗ್ ಕರಿಯಾ? ಹದಿಮೂರು. ಸವಿತಕ್ಕಕ್ಕೆ ಏನಂದುಲೆ ಅಕ್ಕ ಇರೇನ ಎಗ್ಗದ ಕಜಿ ಪುಂಡೆ ಖಾಲಿ ಆಂಡೆ ಏನಂದುಲೆ ಅವು ಖಾಲಿ ಆತಂಡಿ ಎಗ್ಗದ ಕಜಿಪ್ ಖಾಲಿ ಆಯಿ ಬೊಕ್ಕ ವಿಡಿಯೋ ಅಪ್ಲೋಡ್ ಮಲ್ತನು ಈರ್ನ ಕೋಡೆದ ಕಜಿಪ್ ಖಾಲಿ ಆಂಡೆ ಉಂಡೆ ಸವಿತಕ್ಕ ಕೋಡೆದ ಖಾಲಿ ಆಂಡೆ ಕೋರಿ ಖಾಲಿ ಆಂಡೆ ಕೋಡೆದ. Five members. ಉಂಡು ಅಣ್ಣ ಪನೊಂದುಲ್ಲೆರ್ ಉಂಡೆ ಬರ್ಪೆದೆ ಮರ ಇಪ್ಪುನಂಡ ಯಾನು ಮುಗ್ಗಿದ್ನಂದ್ ಬತ್ತಿಜಿ ಇಜಿನ ಬರ್ಪೆದೆ ಅನೆಕಡ್ ಮಧ್ಯಾಹ್ನ ಬರ್ಪೆದೆ ನಸುಗ್ ಯಾನೆಲ್ಲ ಮುಗ್ಗಿದು ಉಪ್ಪುಂದು ಬತ್ತಿಜಿ ಒಂಚೂರು ಪನ್ಪರ್ಡೆ ಕಡ್ ಬುಲ್ಪು ಬರ್ಪೆದೆ ಮಾರೆ ನಾನು ಆಯ್ಜಂದ್ 14 ಜನ ಇಡುಡು. ಏಳು ಜನ ಉಳ್ಳಾರು. ಪಡುಬಿದ್ರಿ ಬ್ರದರ್ ಬತ್ತೀರ್. ರಮೇಶ್ ಬ್ರದರ್ ಹಾಯ್ ರಮೇಶ್ ಬ್ರದರ್ ಎಂಚಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಪಡುಬಿದ್ರಿ ಅನ್ನ ಎಂಚ ಉಳ್ಳಾರು ಉಂಡಾರ ಆಜಿ ಜನ ಉಳ್ಳಾರು ಆಜಿ ಜನ. ಥ್ಯಾಂಕ್ ಯು. ಕೋರಿ ಎರೆಗ್ ಓ ಸೂಪರ್ ಮಾರೆ. ಎಡ್ಮ ಜನ ಇಡ್ಡುಳ್ಳಾರು ಪಾತೆರ್ಲೆ.
ಎರಡ ಲೈಕ್ ಕೊರ್ತಿದ್ದೆ ಎರಡಂಜಿ ಲೈಕ್ ಕೊರ್ಲೇವಿ. ರಡ್ಡೆ ಜನ ಇಪ್ಪುನಿ ಆತ. ರೋಷನ್ ಬ್ರದರ್ ನಮಸ್ತೆ, ಸ್ವಾಗತ ರೆಗ್ ಲೈವ್ಗು. ಎಂಚಲ್ಲಾರು ವನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್. ರೋಷನ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೇವೆ, ಲೈಕ್ ಕೊರ್ಲೆ. ಕಜಿಪು ಖಾಲಿ ಆಂಡ್ ಒಂತೆ ಕೋರಿದ ಮಾಸ ಫ್ರಿಡ್ಜ್ ಹಿಡ್ದಿತ್ತೆ. ಅವನನ ಯಾನ್ ಫ್ರೈಡೇ ಬ್ಯಾಂಗ್ಳೂರುಗು ಪೋವಂದುಲ್ಲೆ ಅಪಾಗ ಎನ್ನ ಕುಡೊಂಜಿ ಮಗಲೆಗ್ ಪತೊಂದು ಪೋವೊಂದುಲ್ಲೆ ಅನ್ನ. ಓ ಅಂಚನೆ, ಓ ಅಂಚ ಬ್ಯಾಂಗ್ಳೂರ್ಗು ಕೊನವಾರೊಂಡೆವೆನ್ ಕುಡೊಂಜಿ ಮಗಲೆ ನಾಟೇತೆ ಆರ್ ಬ್ಯಾಂಗ್ಳೂರ್ ಡಿಪ್ಪುನಾ ಅಂಚ. ಓಕೆ ಓಕೆ ಸವಿತಕ್ಕ, ಶುಕ್ರವಾರ ಪೋಪ್ನಾರೇರು. ರೋಷನ್ ಬ್ರದರ್ ಹಾಯ್. ಕಿಟ್ಟಿ ಏರವು ಕಿಟ್ಟಿ ರೋಷನ್ ಬ್ರದರ್ ನಮ್ಮನೆ ಶುಭಕ್ಕ ಬತ್ತೇರು. ಹಾಯ್ ಬ್ರದರ್, ಹಾಯ್ ಶುಭಕ್ಕ, ಎಂಚಲ್ಲ ಲೈವ್ಗೆ ಸ್ವಾಗತ. ಒನಸಾಂಡೇರ್ನ ದಾದಾ ಸ್ಪೆಷಲ್ ಇನಿ ಸವಿತಕ್ಕ ಎಸ್ಪನಂದುಲ್ಲೇರು. ಶುಭಕ್ಕಗೆ ದಾದಾ ಸ್ಪೆಷಲ್ಗೆ ಮೋಟ ಮೋಟ ದಾದೆ ಮಾರೆ ಮೋಟ ಮೋಟ ಸೂಪರ್ ಪನೊಂದುಲ್ಲೇರು ಶುಭಕ್ಕ. ಒನಸಾಂಡೇರ್ನ ಶುಭಕ್ಕ ಒಂಜಿ ಲೈಕ್ ಕೊರ್ಲೇವೆ. ಲೈಕ್ ಕೊರ್ಲೆ ಶುಭಕ್ಕ. ಫಿಶ್ ಕರಿ, ಓ ಸೂಪರ್ ಫಿಶ್ ಕರಿ ಎರೆಗ್. ಶುಭಕ್ಕ ಲೈಕ್ ಕೊರ್ತಿದ್ದಾರೆ, ಲೈಕ್ ಕೊರಿಯಾರೆ. ಓಕೆ ಓಕೆ ಥ್ಯಾಂಕ್ ಯು. ರೋಷನ್ ಬ್ರದರ್ ಗುಡ್ ನೈಟ್. ಓಕೆ ಓಕೆ ರೋಷನ್ ಬ್ರದರ್ ಇತ್ತು ಬಿಡ್ತು ಲೈವ್ ಬರ್ತಾರೆ. ಮಸ್ತ್ ಥ್ಯಾಂಕ್ಸ್ ಇರೆಗ್. ಗುಡ್ ನೈಟ್, ಬಾಯ್ ಬಾಯ್ ರೋಷನ್ ಬ್ರದರ್, ಬಾಯ್ ಬಾಯ್, ಗುಡ್ ನೈಟ್. ಒನಸ ಆತಜಿ ಶುಭಕ್ಕ, ಎನ್ನ ಒನಸ ಆತಜಿ, ಎನ್ನ ಒನಸು ಲೇಟ್ ಆಂಡಿನಿ. ನನ್ನ ಲೈವ್ ಆಯ್ಬಕ್ಕ ಒನಸು ಮಲ್ಪನಿ. ನಾಲ್ ಜನ ಇಡುಡುಲ್ಲಾರತ್ತ. ರಡ್ಡು ಜನ ಎನ್ನಲ ಒನಸ ಆತಜಿ. ಓ ಇರ್ನಲ ಒನಸ ಆತಜಿ. ಒನಸ್ ಮಲ್ಪಲೆ ಶುಭಕ್ಕ ಬೇಗ ಇರ್ದಾನೆ ನೀ ಲೇಟ್ ಒನಸ್. ದಾನೆ ಇರ್ನ ಒನಸ್ ಲೇಟ್ ಬೇಗ ಒನಸ್ ಮಲ್ಪರತಿ. ಓಕೆ ಪನೊಂದುಲ್ಲೇರು. ಓಕೆ ಇನ್ನಿಲ್ಲ ಕೋಡೆದನೆ ಪ್ಲೇಸ್ ಲೈವ್ ಮಲ್ತೊಂದು ಉಲ್ಲಾರೆ ಅಂದು ಸವಿತಕ್ಕ. ಇನ್ನಿಲ್ಲ ಕೋಡೆದ ಪ್ಲೇಸ್ ಡೇ ಉಲ್ಲ. ಹಸ್ಬೆಂಡ್ ಲೇಟ್. ಓ ಹಸ್ಬೆಂಡ್ ಲೇಟ್, ಹಸ್ಬೆಂಡ್ ಬತ್ತಿಬಕ್ಕೆ ರೋಣಸ್ ಮಲ್ಪನತೆ.
ಓಲ್ ಹಸ್ಬೆಂಡ್ ಲೇಟ್ ಬರ್ಪನತ್ತೆ ಅಂಚೆ ಇರ್ಲ ಹಸ್ಬೆಂಡ್ ಬತ್ತಬೇಕು ಅನಸ್ ಮಲ್ಪನತ್ತೆ. ಹೌದು ಇರ್ನ ತುಳು ಬೋದು ಕನ್ನಡ ಸುರಾಂಡ ಶುಭಾಕನ್ನ. ಓ ಇರ್ನಲ್ಲ ಒಂಜಿ ಕಾಮಿಡಿ ಅತ್ತೆ. ಹಸ್ಬೆಂಡ್ ಲೇಟ್ ಬರ್ತಾರೆ, ಹಸ್ಬೆಂಡ್ ಬಂದ ಮೇಲೆ ನೀವು ಊಟ ಮಾಡೋದು ಅಲ್ವಾ ಶುಭಕ್ಕ? ಓಕೆ ಓಕೆ. ಹಸ್ಬೆಂಡ್ನೊಟ್ಟಿಗೆ ಊಟ ಮಾಡೋದು ನೀವು ಡೈಲಿ. ಸವಿತಕ್ಕೆ ನೀಲ ಕೋಡೆದಲ್ಪನೆ ಇಲ್ಲ. ರಡ್ಡೆ ಜನ ಇಪ್ಪುನಿ ಆಯ್ತಿಡು ದಾನೆ ಜನ ಕಮ್ಮಿ. ಫುಲ್ ಕಡಿಮೆ ಇತ್ತು ಜನ. ಶುಭಕ್ಕ ರಡು ತೆಲ್ಕೆ ಬತ್ತುಂಡು. ಶುಭಕ್ಕ ತೆಲ್ತೊಂದೆ ಪ್ಲೇ ಖುಷಿ ಟಿಪ್ಲೆ ಖುಷಿ ಖುಷಿ ತೆಲ್ತೊಂದು ನಲ್ತೊಂದು ಇಪ್ಲೆ. ಆರೋಗ್ಯ ಗೆಡ್ಡೆ ಮಸ್ತ್. ಅಕ್ಕ ಇರೇನು ಬುಡ್ದೆ ವನಸ್ ಮಲ್ತೆರ ಓ ಆಲ ಅಲ್ಲ ಅವು ಪೂರ ದಾಲ್ ಎಜ್ಜಿ ಮಾರೆ ಅಲ್ಲ ಬಂಜಿ ದಿಂಜಿನ್ ದಾಂಡಿ ಸವಿತಕ್ಕ ಎಂಕಲ್ನ ಅವಳು ವನಸ್ ಉಂಡತ್ತೆ ಏರೆ ಏರು ಉನ್ಪೇರ್ ಆಗ್ಲಿ ಏರು ಉಂದಿಜ್ಜಿ ಏರ್ಲ ಉನ್ಪೇರು ಅವು ಉನಾಸು ಒಟ್ಟುಗು ಉನಾಸೆ ಇಜ್ಜಿ ಎನ್ನಲ ಮಗನ ಎಂಕಲ್ ಒಟ್ಟಗು ಉನಾಸು ಮಲ್ದು ನಂದು ಇಪ್ಪಂದಿದ ನೆಟ್ಟ ಸುಳ್ಳು ಪನ್ನಚ್ಚಿ ಪಕ್ಕಡೆ ಅಲ್ಲಿ ಕತ್ತಲೆ ಆಯ್ ಕುಳ್ಳೆ ಅಲ್ಲ ಒನಸ್ ಹಾಪುಂಡು ಎನ್ನ ಮನಸ್ಸು ಬೇಗ ಎನ್ನಲ ಬಾದ್ರೆ ಒಟ್ಟು ಕಂಚ ಮಕ್ಕ ನಿದ್ರೆ ಬರ್ಪನತ ತೂತಾರತ್ತ ಅಲೆಂಚೆ ಉಲ್ಲೋಲ್ತುಲೆ ಪಣ ತಿನ್ನೊಂದೆ ಪುನಿ ಎಂಚಿನೇ ತಿನ್ನೊಂದಿಪ್ಪುನು ತೋರ ಇತ್ತು ಬೆಟ್ಟಿಗೆ ತಿನ್ನೊಂದಿಪ್ಪುನ ತೋರದಕ್ಲೆ ಮನಸ್ ಮಲ್ಪರ ಆಪುಜಿ ಯಾನಿ ಇತ್ತು ಸಪ್ರೋಲ್ ಎನ್ನಲ್ಲ ವನಸ್ ಮಲ್ದಿಜ್ಜಿ ತೋರ ಇತ್ತು ವನಸ್ ಗಟ್ಟಿ ಉಣಸ್ ಮಲ್ಪರ ನಿಂಚೆ ಪನ್ಪರೆ ನಾನು ತೂತೆ ಉನ್ಪುನು ಚೂಚೂರೆ ವನಸ್ ಮಲ್ಪರೆ ಆಪು ನೀವಿ ಈ ವನಸ್ ಮಲ್ಪನತೆ ಏನು ವನಸ್ ಉಂಪುಜಿ ಎನ್ನ ಚೂರಿ ಐಂಜನ ಐಡಿಡು ಅವು ಬಾರಿ ಎಡ್ಡೆ ಅನ್ನ ಬಡವಾನಗ ಒನಸ್ ಮಲ್ಪೊಡೆ ಎಂದಂದ್ ಬಡವನ ಒನಸ್ ಮಲ್ಪೊಡೆ ಎಂಕ್ಲೆತೆ ಬಡ ಪುಂಡಿ ಬಡವನಗ ಒನಸ್ ಮಲ್ಪೊಡ ಒಂದು ಮಾತೆರ್ಲ ಒಟ್ಟು ಒನಸ್ ಮಲ್ತಂಡ ಆಪುಂಡ ಮಾರೆ ಕಾತುಕುಲ್ಲೋಡತ್ತ ಮಾರೆ ದಾದಾ ಕಜಿಪ್ಕ ಏನಂದ್ರೆ ಶುಭಕ್ಕ ಚಿಕನ್ ಸಾರು ಚಿಕನ್ ಸಾಂಬಾರು ಚಿಕನ್ ನನ್ನ ಸಾರು ರಡ್ಡೆ ಜನ ಇಪ್ಪುನಿ ದೂರ ಗೊತ್ತಿರು ಸತೀಶನ್ನಿ ನೀನ ಪಂಡ್ರತ ಇನ್ನು ಉಂಡು ಯಾಲ್ನ ಬರೋಡೆ ಈಗ ನಂದುಲ್ಲ ಶುಭಕ್ಕ ಬಲೆ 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 ಒಣಸುಗೆ ಬಲೆ ಬಲೆ ಒಣಸುಗ್ ಬಲೆ ಬಲೆ ಏರ್ಲ ಬರಂದ ಕುಲ್ಲೋಡ್ಚಿ ಒಣಸುಗ್ ಬಲೆ ಪಂಡ ಬಲೆ ಮಾಂತೆರ್ಲ ಬಲೆ ತೆರ್ಲ ಬಲೆ ಒಣಸುಗ್ ಬೇಗ ಪೋದು ಒನಸ್ ಮಲ್ತು ಬಲೆ ಆತನೆ ಟಕ್ಕ ಅಲ್ಲ ಇವು ಮಲ್ತೊಲ್ಲು ಯಾಂತು ಅಲ್ಲ ಇವು ಮಲ್ತನ ಉಂಡೆ ಸವಿತಾಕಿದ್ದ ನೆಟ್ಟ ಇರೋರ ಪನ್ಲೆ ಅಲ್ಲಲ್ಲ ಲೈವ್ ಮಲ್ತನ ಹಿಸ್ಟ್ರಿ ಡೇ ಇಜ್ಜಿ ರಾಜೇಶ್ ಪಡುಕರೆ ಧನಿಕುಲು ಎಂಚ ಉಲ್ಲಾರು ಎಂಕಲ್ ಹುಷಾರುಲ್ಲ ರಾಜೇಶ್ ಬ್ರದರ್ ಈರ್ ಫಸ್ಟ್ ಟೈಮ್ ಲೈವ್ ಬತ್ತಿನ ಫಸ್ಟ್ ಟೈಮ್ ಬತ್ತೀನಿ
ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಲೈವ್ಗೆ ಸ್ವಾಗತ ರೇಗ್ ಎಂಚ ಉಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರಿ ಜರಡೊಂಜಿ ಲೈಕ್ ಕೊರ್ಲೆ ರಾಜೇಶ್ ಬ್ರದರ್ ಅವ್ರು ಫಸ್ಟ್ ಟೈಮ್ ಬರ್ತೀನಿ ತುಯ್ಲಕ್ಕಿಜ್ಜಿ ಓಕೆ ಇತ್ತೆ ಬರ್ಪೆ ಓಕೆ ಓಕೆ ಬಲೆ ಬಲೆ ಅಂಡ ಬೇಗ ಬಲೆ ಬೇಗ ಬಲೆ ಅವೆ ಬೊಕ್ಕ ಮುಗ್ಗಿಂಡ ಬೊಕ್ಕ ಈರ್ ಬರ್ನಾಗ ಮುಗ್ಗಿಂಡ ಮಾರೆ ಬೊಕ್ಕ ದಾದ ಅಲ್ಪುನ್ ದುಂಬುಡು ಬರೋಂದಿತ್ತೆ ಪನಂದುಲ್ಲೆ ರಾಜೇಶ್ ಬ್ರದರ್ ಅಂದೆ ದಾದಾ ನೀರೇನು ತೂಯಿಲೆ ಕೈಜ್ಜಿ ಮಾರೆ ಎಂಕ್ ದುಂಬು ಬರೋಂದಿತ್ತಾರೆ ಓ ಬೋಂಟೆಗ್ ಮೆನಿ ಪೋತಾರ ಈ ರಾಣಿಗೆ ಏನೊಂದಿತ್ತಾರೆ ಸರಿ ಇತ್ತೆ ಗೊತ್ತಾಂಡ ಅಂದ್ ಬರೋಂದಿತ್ತಾರೆ ಸುದ್ದಿ ಪಾತಿಯರ್ ನಂಗ ಅಂದ್ ಬರೋಂದಿತ್ತಾರೆ ಗೊತ್ತಾಂಡ್ ಇರ್ ಬೋಂಟೆಗ್ ಮೆನಿ ಪೋತಾರಕ್ಕೆ ಎನ್ನ ಗೊತ್ತಾಂಡ್ ಬರೋಂದಿತ್ತಾರೆ ಇರ್ ರಾಜೇಶ್ ಬ್ರದರ್ ಲೈಕ್ ಕೊಡ್ತಿಜಾರೆ ಎಂಜಿ ಲೈಕ್ ಕೊರ್ಲೆ ಅವೆ ಬೋಂಟೆಗ್ ಪೋತುಜಿ ಎಂಕುಲು ಪೋಪುಜ ಮಾರೆ ಮುಟ್ಟ ಇಲ್ಲಿ ಇಪ್ಪುನಲ್ಲ ಕಾಡಂತೆ ದೂರ ಉಂಡು ಈಗ ಗೊತ್ತಾಯ್ತು ಒನಸಾಂಡೆ ಬ್ರದರ್ ರಾಜೇಶ್ ಒನಸಾಂಡೆ ಇರ್ನ ಇರೆಗ್ ದಾದಾ ಸ್ಪೆಷಲ್ ಉಂಡು 4 ಜನ ಉಲ್ಲ ರೈಡ್ ಎಲ್ಲಿ ಹೋದ್ರಿ ಆಂಡಿಯೇ ನಿಖಲ್ನ ಆಂಡೆ ಎಂಕಲ್ನ ಮಿಕ್ಸ್ ಮೀನ್ ಓ ಎನ್ನ ಒನಸ ಆತುಜ್ಜಿ ಎಂಕ್ಲೆಗ್ ಚಿಕನ್ ಈರ್ನ ಮಿಕ್ಸ್ ಮೀನಾ ಇರ್ ಬೋಂಟೆಗ್ ಪೋಯ್ಜಾರ ಬೋಂಟೆ ಬೊಪ್ಪರ್ಡ್ದಲ್ಲ ಆತ ಮಾರ್ರೆ ಒನಸು ಗೊಂಜಿ ಗಮ್ಮತ್ ಸುಬಾಕ ಖಾಲಿ ಪನೋಡ್ಜಿ ಕೈಲ್ ಪನೋಡ್ಜಿ ಖಾಲಿ ಪನೋಡ್ಜಿ ಒಜ್ಜಿಜ್ಜಿ ಖಾಲಿ ಆಪುಜಿ ಇರ್ ಬಲ್ಲೆ ಇರೆಗೊಂತೆ ದೀಕ ಮಾರೆ ಬಲೆ ಒಂತಿ ಇತ್ತಂಡೆ ಪಟ್ಟುದು ಬಣಸ್ ಮಲ್ಪೊಡಿಗೆ ಎಂಕಲ್ನ ಕುಡ್ಲ ಬರಿಟ್ ಓವು ಬೋಂಟೆ ದೀಪಿನಿ ಪನ್ನೊಂದುಲ್ಲೆರ್ ರಾಜೇಶ್ ಬ್ರದರ್ ಅಂದೆ ಹೋಗಿರ್ ಕುಡ್ಲದಾರ ಅಂಚಾದ್ ಇರೆ ಕಷ್ಟ ಅಂಡತೆ ಓಡೆ ಪೋಪಿನಿ ಬೋಂಟೆಗ್ ಎಂಕ್ಲೆಲ್ಲ ಮಸ್ತ್ ದೂರ ಉಂಟು ಕಾಡು ವಾರದ ಕಡಲ್ದ ಬರಿ ಪನಂದಿಲ್ಲ ಕಡಲ್ ಗೆದಿಲೆ ಬೋಂಟೆ ಮೀನ್ಗೆ ರಾಜೇಶ್ ಬ್ರದರ್ ಕಡಲ್ ಗೆದಿಲೆ ಮೀನ್ ಗಮ್ಮತ್ ಇಕ್ಕೊಂಡು ಇರ್ನ ಪಡು ಕರೆ ಅವ್ ಪಡು ಕೆರೆನೆ ಪಡು ಕರನೆ ಪಡು ಕರೆನಾ ಸರೋಜಕ್ಕ ಬಂದರು ದಾನೆಗೆ ಮಾತಾ ಸೋಕೆಗೆ ಮಾತಾ ಸರೋಜಕ್ಕ ಬಾರಿ ಅಪರೂಪ ಸ್ವಾಗತ ರೇಗ್ ಲೈವ್ಗು ಎಂಚೋಲ್ಲಾರ ಸರೋಜಕ್ಕ ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ದೂರ ಪೋತಾರ ಬಸ್ತು ಓಕೆ ಗುಡ್ ನೈಟ್ ಪನಂದುಲೆರ್ ಶುಭಾಕ ಓಕೆ ಶುಭಾಕ ಐತು ಬರ್ತು ಲೈವ್ ಸಪೋರ್ಟ್ ಮಾಡ್ತಾರ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಗುಡ್ ನೈಟ್ ಇರೆಗ್ಲ ಶುಭಾಕ ಬಾಯ್ ಪಡು ಕೆರೆ ಪಡು ಕೆರೆ ಅತೆ ಓಕೆ ಪಡು ಕೆರೆ ಅಂದ್ ಪುದಾರ್ಕೆ ಅಂದೆ ಪಡು ಕೆರೆ ಅಂದ್ ನಿಕುಲೆ ಇಜ್ಜಾರ್ ಮರ ಎಂಕುಲು ಉಲ್ಲ ಸರೋಜಕ್ಕ ಕೋಡೆಲೆತ್ತ ಮುರಾನ್ಲೆತ್ತ ಲೈಕ್ ಮೂಲ ಏರ್ನಲ್ಲ ಬರೊಂದಿಜ್ಜಿ ದಾನೆ ಲೈಕ್ ಐನೆ ಇಪ್ಪುನಿ ಮರೆ ದಾದ ಅಂದ್ ಗೊತ್ತಾಪ್ಚಿ ಎಲ್ಲ ಲೈಕ್ ಒರ್ಜಲ್ಡ ಒಂಜಿ ಲೈಕ್ ಕೊರ್ಲೆ ಅವೆ ಲೈಕ್ ತೋಜೊಂದಿಜ್ಜಿ ಅನ್ನ ಕೂಪನೊಂದು ನಾಗರಾಜನ ಮೆತ್ತರ ಐ ನಾಗರಾಜನ ಎಂಚಲ್ಲಾರು ಭವ್ಯ ಅಕ್ಕ ಕೂ ಪನಂದುಲ್ಲೆ ನಾಗರಾಜನ್ನೆ ಇರೆಗ್ಲ ಕೂ ಎಂಚೊಲ್ಲಾರು ಇರ್ನ ಒನಸ್ ಲೇಟ್ ಆತೆ ಇರ್ಡಕ್ಕೆ ಏನಡೊಂದಿಜ್ಜಿ ಮಲ್ಪೆ ಆಯ್ಬಕ್ಕ ಪಡುಕೆರೆ ಮಲ್ಪೆ ಕರೀದು ಪಡುಕೆರೆ ಅದೇ ಓಕೆ ಅವು ಕುಡ್ಲ ಸೈಡ್
ನಾಗರಾಜನೆ ಲೈಕ್ ಕೊರಿಯ ಬರಂದುಲ್ಲೇರ ಅಂದೆ ಮೂಲು ಲೈಕ್ ಬರಂದು ಜೈನೆ ಲೈಕ್ ಇಪ್ಪುನಿ ಮಾರೆ ಲೈಕ್ ದೆತ್ತದು ಪಿರ ವಾಪಸ್ ಲೈಕ್ ಕೂರ್ಲಿ ನಮ್ಮ ಸೂಪರ್ ಅನ್ನ ಪನೊಂದುಲ್ಲೇರು ಲೈಕ್ ದಾನೆ ಬರಂದಿಜ್ಜಿ ಒಂಜಿ ಲೈಕ್ ಏರ್ಲ ಲೈಕ್ ಕೊರ್ದು ವಾಪಸ್ ಕೊರ್ಲೆಗೆ ಲೈಕ್ ಕೊರದು ಎತ್ತು ಕೊರ್ಲೆ ಲೈಕ್ ಬರ್ಪುಜಿ ಲೈನೆ ಲೈಕ್ ಇಪ್ಪುನಿ ಲೈಕ್ ಏರ್ ಕಂಡೀರು ಆಜಿ ಜನ ಒಳ್ಳೆ ರೈಡ್ ನಿಕುಲ ಅಮಾಸೆ ಗೊರ ಪುನ್ನಮೆ ಗೊರ ಬರ್ಪಾರು ಒಂದೇ ಸರೋಜಾಕ ಎಂಕುಲ ಅಮಾಸೆ ಗೊರ ಪುನ್ನಮೆ ಗೊರ ಇನ್ನ ಅಮಾಸೆನ ಪುನ್ನಮೆನಾ ಕೋಳಿಡಕ ಬೈದ ಜಾಗ ಚೇಂಜ್ ಮಲ್ದ ಅಂಚದಿತ್ತೆ ಬರ್ತದೆ ಕೋಡೆ ಮಲ್ದ ಮುರಲ್ಲ ಮಲ್ದೆ ಮುರಣಿಜ್ಜ ನಾಗೇಶನ್ನ ಹಾಯ್ ಬನಂದ್ ನಾಗೇಶನ್ನೇ ಬೈಜ್ಜೇರು ಸುಬೇಕ ಅವು ನಾಗರಾಜನ್ನೇ ನಾಗೇಶನ್ನೇ ಬೈದ ಜದು ನಾಗರಾಜನ್ನೇ ಬೈದಿನಿ ಭವ್ಯ ಅಕ್ಕ ಲೈಕ್ 6 ಓ ಐತೆ ಬತ್ತನು 6 ಬರ್ತೇನೆ ಇತ್ತೆ ಆಜಿ ಲೈಕ್ ಬತ್ತುಂಡು ಯಾನ್ ಇತ್ತೆ ಲೈಕ್ ಕೊರ್ನಿ ಪನಂದುಲೆ ಸರೋಜ ಅಕ್ಕ ಇತ್ತೆ ಆಜಿ ಲೈಕ್ ಉಂಡು ಏರ್ ಕೊರ್ಜರ ಕೊರ್ಲೆ ನಾಗರಾಜನೇ ಸರೋಜಕ್ಕ ನಮಸ್ತೆ ಪನಂದುಲ್ಲೇರು ಅಲ್ಲೇ ಸರೋಜಕ್ಕ ಇರಗ ನಾಗರಾಜನೇ ನಮಸ್ತೆ ಬಂಡೆ ರವಿ ಶುಭಕ್ಕ ಓಕೆ ಪನಂದುಲ್ಲೇರು ಅಂದು ಶುಭಕ್ಕ ಅವು ನಾಗೇಶನ್ನೇ ಬೈದಿಜೇರು ಎಂಕುಲ ಐತೆ ಸರೋಜಕ್ಕ ಬಂಡಿರತ್ತ ನಿಕ್ಲ ಅಮಾಸೆ ಗೊರ ಪುನ್ನಮೆ ಗೊರ ಬರ್ಪಾರಂತ ಎಂಕುಲ ಐತೆ ಅಂಚಾನೆ ಆತುಂಡು ಅಮಾಸೆ ಗೊರ ಪುನ್ನಮೆ ಗೊರನೆ ಆತುಂಡು ಇನಿ ಮಂಗು ಖುಷಿಟುಂಡು ಪನೊಂದುಲ್ಲೇರು ಸರೋಜಕ್ಕ ಅಂದ್ ಜಾಗ ಚೇಂಜ್ ಮಾಡ್ದತ್ತೆ ಖುಷಿ ದಾದನ ಗೊತ್ತುಜಿ ಮಾರೆ ಮಂಗು ಮಂಗಲೆಕ್ಕೊಂಡು ಸರೋಜಕ್ಕ ಇನಿ ದಾದೆ ಅತ್ತೆ ಸರೋಜಕ್ಕ ಮಂಗು ಮಂಗಲೆಕ್ಕ ಉಂಡು ಸವಿತಾಕಕ್ಕೆ ಏನಂದುಲ್ಲೇರು ದಾನೆ ಅನ್ನ ನಮ್ಮ ಡೈಲಿ ಬರ್ಪಿನಾರೇನಿ ದೂರ ಪೋತೆ ಬಿಡ್ಜೇರ್ ಬೈದ್ಜೇರಿ ಏನಂಜಿ ಆರು ಬೈದ್ಜೇರಿನಿ ಬರ್ವೇರು ಆರು ಕೋಲ ಎಲ್ಲಂಜಿಗೆ ಏನೋ ಒಂಜಿ ಶಾಸ್ತ್ರ ಮಲ್ಪರುಂಡು ಅಂತಾರೆ ಓ ಒಂದ್ ಗಡಿಹಾರ ಕೊರ್ರಗೆ ಅಂಚದು ಬರಂದೆ ಕುಲ್ಲೇರು ಬರುವೇರು ಭವ್ಯ ಅಣ್ಣ ಭವ್ಯ ಅಕ್ಕ ಅಣ್ಣ ಒನ್ಸಾಂಡ ಆಕೆನಂದುಲ್ಲೆ ಎನ್ನ ಒನ್ಸ ಆತುಜ್ಜಿ ಎನ್ನಾಡು ಚಿಕನ್ ಸಾರು ಎನ್ನವನ ಸಾತುಜ್ಜಿ ಸರೋಜಕ್ಕ ನಾಗರಾಜನ್ನ ನಮಸ್ತೆ ನಾಗರಾಜನ ಪನಂದುಲ್ಲೇರು ನಾರಾಯಣ ನಾಯ್ಕ್ ಹಾಯ್ ಅಕ್ಕ ಹಾಯ್ ಅಣ್ಣ ಹಾಯ್ ನಾರಾಯಣ ಬ್ರದರ್ ನಾರಾಯಣ ನಾರ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ನಿ ಲೈವ್ ಸ್ವಾಗತ ರೇಗ ಒನಸಾಂಡೆ ಎಂಚ ಉಲ್ಲಾರು ಸುರುಕಾದ ಎಂಚ ಉಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ಏರ್ನ ಲೈಕ್ ಕೊರ್ಜರ್ ಏರ್ಪುರ ಲೈಕ್ ಕೊರ್ಜರ್ ಲೈಕ್ ಕೊರ್ಲೆ ನಾಗರಾಜ್ 7 ಜನ 7 ಲೈಕ್ ಓಕೆ ಎಜ್ಜಿ ನಾಗರಾಜನ ಲೈಕ್ ಆಜೆ ಇಪ್ಪು ನಿಮ್ಲು 75 ಇತ್ತೆ ಲೈಕ್ ಆಜಿ ಉಂಡು ಎಡ್ಮ ಜನ ಒಲ್ಲೇರು ಸರೋಜಕ್ಕ ಒನಸಾಂಡ ಆಕೆನಂದುಲ್ಲೇರು ಸರೋಜಕ್ಕ ಒನಸಾಂಡಿಗೆ ಅರೆ ಕಜಿಪು ಮೀನ್ಗೆ ಓ ಸೂಪರ್ ಇದೆ ಮೀನು ಒನಸಾಂಡಿಗೆ ಅರ್ನ ಕಜಿಪು ಮೀನ್ಗೆ ನಾರಾಯಣ ಬ್ರದರ್ ಉಲ್ಲಾರ ಇತ್ತೆ 7 ಉಂಡು 7 ಲೈಕ್ ಅನ್ನ ಅಂದ್ ನಾಗರಾಜನ್ ಇತ್ತೆ 7 ಉಂಡು ಅವು ನೆಟ್ವರ್ಕ್ ಪ್ರಾಬ್ಲಮ್ ತಿಂಚಿ ನನಗೆ ಗೊತ್ತಾಗ್ತದೆ ಲೈಕ್ ಲೇಟ್ ಬರ್ಪು ನಂದು ನಾಗರಾಜನ್ನ ಈಗ ಉಂಟು 7 ಆತು ದೂರ ಬರೋಚು ಲೈಕ್ 7 ಲೈಕ್ ಉಂಡು ಎಡ್ಮ ಜನ ಐಡಿಡುಲ್ಲೇರು ಕಮೆಂಟ್ ಬಾಡೊಂದು 2-3 ಜನ ಮಾತ್ರ ಇಪ್ಪುನು ಅವು ಎಡ್ಮ ಜನ ಮಾತೆರ್ಲ ಎದುರು ಬತ್ತೆರಡ ಖುಷಿ ಅವನಿಗೆ ಗೊತ್ತಾಪುಂಡು ಏರಂದು ಆಂಡ್ಲಾಗ್ಲು ಬರ್ಪುಜರ ಆತೆ ಪಿರ ಪಿರ ಉಂತೊಚ್ಚಿ ಬರ್ತದೆ ವೇದಿಕೆ ಬರ್ತದೆ ಒಂಜಿ ಕಮೆಂಟ್ ಬಾಡ್ಲಿ ಎಡ್ಮ ಜನ 8 ಲೈಕ್ ಇಲ್ಲ ನಾಗರಾಜನ್ನ 8 ಜನ 7 ಲೈಕ್ ನಂಗೂ ಮೀನು ನಂಗೂ ಉಂಟಾ ನಂಗು ಮೀನು ನನ್ಗೂ ಉಂಟಾ ನಂಗು ಮೀನು ಸವಿತಕ್ಕ ಇಜ್ಜಿ ಅನ್ನ ಎಡ್ಮ ಲೈಕ್ ಉಂಡು ಪನಂದುಲ್ಲೇರು ಅಂದಿ ಅವು ನನ ಬರ್ಪುಂಡು ಸವಿತಕ್ಕ ಇತ್ತೆ ಮೂಲು ಎಂಕಲ್ನೈಟ್ 7 ತೋಜಿ ಒಂದುಂಡು ವಂಚನೆ ಹೊರರ ನಿಗಲ್ನೈಟ್ ತೋಜಪ ಉಂಡು ಜಾಸ್ತಿ ಮೂಲು ಕಡಿಮೆನೆ ಎಪ್ಪುಂಡು
ಬೊಕ್ಕ ಬರ್ಪುಂಡು ಆ ಪಂಡ ದೂರ ದೂರ ಒಲ್ಲೆರತ್ತೆ ಅಂಚಾಕಲ್ನ ಪೂರ ಲೇಟ್ ಆವುಂಡು ಬರ್ನಾಗ. ಅಲ್ಲ ಬರ್ತೀರಿ ಅದು ಸಚಿನ್ ನಾರಾಯಣ ಅನ್ನಕ್ಕೆ ಏನಂದ್ರೆ ಸ್ಪೆಷಲ್ ಚಿಕನ್ ಅನ್ನ ಚಿಕನ್ ನಾರಾಯಣ್ ಬ್ರದರ್ ಸ್ಪೆಷಲ್ ಚಿಕನ್ ಇರೆಗ್ದದೆ ಸ್ಪೆಷಲ್ ನಾರಾಯಣ್ ಬ್ರದರ್ ಸತೀಶ್ ಅಣ್ಣ ಬಂದರು ಎಂತ ಅಂದರು ಸತೀಶ್ ಅಣ್ಣ ಹಾಯ್ ಲೈಕ್ ಕೊಡ್ತೆ ಭಲೇ ಸತೀಶ್ ಅಣ್ಣ ಎಂಚೊಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗಿನಿ ಅಲೆ ಸವಿತಕ್ಕ ಕೆನ್ಯತ ಸವಿತಕ್ಕ ಕೇನಂದಿತ್ತೇರು ಡೈಲಿ ಬರ್ಪನಾರು ಒಲ್ಲೆರು ಬತ್ತೆರತ್ತ ಸತೀಶ್ ಅನ್ನೆ ಇತ್ತೆಲ್ಲ ಲೈಕ್ ಏಳೆ ಇಪ್ಪುನಿ ಅನ್ನ ಬಾಯ್ ಹುಷಾರು ಓಕೆ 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 ನಾಗರಾಜ್ ಅಣ್ಣ ಬಾಯ್ ಇರೆಗ್ಲ ಗುಡ್ ನೈಟ್ ಈತ್ ಬಾಯ್ ಬರ್ತ ಗುಡ್ ಲೈಕ್ ನೈಟ್ ಬರ್ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಟೈಮ್ ಸತೀಶ್ ಕೊಡ್ಬೋದು ಒಲ್ಲೆರು ಪಿಲಿ ಕೊನೊತ್ತುಂಡ ಸತೀಶ್ ಅನ್ನೆ ಬತ್ತೇರು ತುಲೆ ಒಳ್ಳೆರು ಸತೀಶ್ ಅನ್ನೆ ಬತ್ತೇರು ಸರೋಜಕ್ಕ ಭವ್ಯ ಅಕ್ಕ ಬಾಯ್ ಹುಷಾರು ಪನೊಂದುಲ್ಲೆರು ನಾಗರಾಜ್ ಅನ್ನೆ ಬಾಯ್ ಬಾಯ್ ಅನ್ನ ಥ್ಯಾಂಕ್ ಯು ಅವತ್ತು ಸಪೋರ್ಟ್ ಮಾಡ್ತೀನಿ ಸತೀಶ್ ಅಣ್ಣ ಉಂಡಾರ ಸತೀಶ್ ಅಣ್ಣ ಉಗ್ಗುಂಡಾರ ದಾದಾ ಸ್ಪೆಷಲ್ ಇನಿ 5 ಜನ ಇದ್ದೀರಾ ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರು ಸರೋಜಕ್ಕ ಅಲ್ಲಿ ಸತೀಶ್ ಅಣ್ಣ ಪಾದೇರಂದು ಸತೀಶ್ ಅಣ್ಣ ಕೇಳ್ತಾ ಉಂಟಾ ಎಲ್ಲಿ ಹೋದ್ರಿ ಬಾಬಾ ಎಲ್ಲಿ ಹೋದ್ರಿ ಬಾಬಾ ಮೂಜಿ ಜನ ಉಳ್ಳಾರು ನಾರಾಯಣ್ ಬ್ರದರ್ ಮೀನುಗೆ ಓ ಸೂಪರ್ ಮೀನಾಯ್ರೆಗ್ ಓಕೆ ಓಕೆ ಮೀನ್ ತಿನ್ಪಾರೇರು ಸತೀಶ್ ಮೂಜಿ ಅಣ್ಣ ಜನ ಇಡ್ಲೇರು ಸತೀಶ್ ಅಣ್ಣ ದೂರ ಪೋಯರು ಅಲ್ಲ ಫುಲ್ ಬಿಸಿ ಇಲ್ಲೇರ ಅಂದಾರು ಅರಗಿನಿ ಬೇಲೆ ಉಂಡು ಚೂರು ನಾನು ಎಲ್ಲೇ ಪಾತೇರು ಬೇರ ನೀನು ಪಾತೇರು ಜರ ಅಂದು ಓಕೆ ನಾರಾಯಣ್ ಬ್ರದರ್ ಓಕೆ ಪನೊಂದುಲ್ಲೆರು ಓಕೆ ಓಕೆ ಇರ್ ಫಸ್ಟ್ ಟೈಮ್ ಐತೆ ಲೈವ್ ಬರ್ತೀನಿ ಯಾನ್ ಗಡಿಯಾರಗು ಪೋತೆ ಪಿಲಿ ಇಲ್ಲಾಡು ಉಂಡು ಅದೇ ಸರೋಜಕ್ಕ ಒಲ್ಲೆರು ಯಾರು ಗಡಿಯಾರಗು ಪೋತೆರ್ಗೆ ಪಿಲಿ ಇಲ್ಲಾಡು ಉಂಡುಗೆ ಪಿಲಿನ್ ಬಿಡ್ದೆ ಓದ್ತೇರು ಮುಖ ಉಳ್ಳು ಪೋಡ್ಗೆಟ್ಟಣ್ಣ ಮಾತಿರಿ ಲಂಚ ಹ್ಮ್ ಇಲ್ಲ ಡಿಪ್ಪಡ್ ಬಿಡ್ದು ಹೋಯ್ತೀವಿ ಸತೀಶ್ ಅಣ್ಣ ಇದು ಏತ್ ಬರ್ತಾವ ಪುರಾಣಗ ಜಂದು ಉನಾಸನಾಗ ಒಂಜಿ ಅಂದಾಜಿ ಏತ್ ಗಂಟೆ ಹಿರೇ ಪೂರದ ನೋಡು ಏತು ಗಂಟೆ ಅತ್ತು ಲೇಟ್ ಇತ್ತುಂಡ ಪೋಲಿ ಅತ್ತ ಅಂದು ದೂರ ಸತೀಶ್ ಅಣ್ಣ ಅಡಿಗ ಅಂದು ಅರೆ ಪನ್ನಾಯರು ಅದು ಪನ್ನಾಯರು ಅಯ್ಯೋ ಇರ್ಮುಲ್ ತಡೆ ಹಾಯ್ ಪೋನ ಸರೋಜಕ್ಕ ಒಡೆಗ್ ಪೋತಾರ ಮಾರ್ರೆ ಸುದ್ದಿ ಇಜ್ಜಿ ಪನೊಂದುಲ್ಲೆರು ಸರೋಜಕ್ಕ ಓಲಾರಿ ಅಲ್ಲೇರು ಒಡೆ ಪೋತಾರು ಸುದ್ದಿ ಇಜ್ಜಿ ಪನೊಂದುಲ್ಲೆರು ಸತೀಶ್ ಅನ್ನೆ ಆರು ಎಂಕ್ಲೆನ ಎರೊಂದುಲ್ಲೇರಿ ಸತೀಶ್ ಅಣ್ಣ ನಿಗ್ಲ ಅಮಾಸೆಗೊರ ಪುನ್ನಮೆಗೊರ ಬರ್ಪಾರು ಎಂಕ ಗೊತ್ತಾಪುಜಿ ಅಮಾಸೆ ಪುನ್ನಮೆ ಪಂದೆ ಗೊತ್ತಾಪುಜಿ ಪನೊಂದುಲ್ಲೆರು ನೆಟ್ವರ್ಕ್ದ ಪ್ರಾಬ್ಲಮ್ ಅನ್ಸರ್ ಇಪ್ಪನ ಬರಾಗ ಅಪ್ಪುಜಿ 4 ಜನ ಆಯ್ಡುಲ್ಲೆರು ಕಮೆಂಟ್ ಬಾರಿ ಲೇಟ್ ಬರ್ಪುಂಡು ಸವಿತಕ್ಕ ಪನೊಂದುಲ್ಲೆರು ಅರೆನ ಅಮ್ಮ ಒರ್ತಿಯೇ ಉಪ್ಪುನೆ ಪಾಪ ಅಂದ ಅಂದೆ ಅಮ್ಮ ಒರ್ತಿಯೇ ಎಪ್ಪುನು ಆರು ಒರಿಯೇ ಎಪ್ಪುನು ಸವಿತಕ್ಕ ಆರು ನಮ್ಮ ರಡೇ ಜನ ಇಪ್ಪುನಿ ಅಕ್ಕ ಮಾತ್ರ ಮ್ಯಾರೇಜ್ ಆತನತ್ತ ಮಾರು ದಾಯಿ ಎನ್ನದಾನೆ ಸ್ಟೋರಿ ಪನ್ಪೆರು ನೆರವೇರೆಂಗ್ ಉಲ್ಲೆ ಸತೀಶ್ ಅಣ್ಣ ಪನೊಂದುಲ್ಲೆರು ಸರೋಜಕ್ಕ ಏನನ್ನು ಪಿಲಿ ಪಸೊಂದು ಪೋಂಡಲ ಸರೋಜ ಅಕ್ಕಗ್ ಗೊತ್ತಾಪುಜಿ ಅಂದಿ ಸತೀಶ್ ಅಣ್ಣ ಪಿಲಿ ಹೊತ್ತೊಂದು ಪಂಡಲ ಅರೆ ಗೊತ್ತಾಪುಜಿ ಪಂಡ ರಾಮಸೆಗೊರ ಪುನ್ನಮೆಗೊರ ಬರ್ಪುನತ್ತೆ ಲೈವ್ ಗಂಚೆ ಗೊತ್ತಾಪುಂಡು ಒಕ್ಕ ಬತ್ತದಕ್ಕೆ ಏನ್ ಬೇರು ಸತೀಶ್ ಅಣ್ಣನ ಪಿಲಿ ಕೊನೊತ್ತು ನಂದು ಅದೇ ದಾದ ಮಲ್ಪುನ್ ಪನ್ಲೆ ಸತೀಶ್ ಅಣ್ಣ ಒನಸನಾಗ ಏತ್ ಬರ್ತಾವಿ ಬರ್ಪುನಂದ ಜುಲ್ಲೇರು ಒಣಸುಗೆ
ಅರೆ ಕೇಂದು ದಾದಾನ ಗೊತ್ತಾಪ್ಸಿಂಕ್ ಅರೆ ಕೇಂದು ಜಾಂದ್ ಅಮ್ಮ ಒರಿಯೆ ಇಪ್ಪುನ ಇಲ್ಲಾಡು ಬಾಬಾ ಉಳ್ಳೆ ಜೋರು ಉಳ್ಳೆ ಏರ್ಲ ಇಲ್ಲಾಗ ಬರಗಿಜ್ಜಿ ಅದೇ ಸವಿತಕ್ಕ ಸತೀಶನ್ನೆ ಪನೊಂದುಲ್ಲೆರ್ ಅಮ್ಮ ಒರಿಯೆ ಇಪ್ಪುನ ಇಲ್ಲಾಡು ಬಾಬಾ ಉಳ್ಳೆ ಜೋರು ಉಳ್ಳೆ ಏರ್ಲ ಇಲ್ಲಾಗ ಬರ್ರೆ ಗಿಜ್ಜಿ ಪನೊಂದುಲ್ಲೆರ್ ಆಗ್ಬಿಡ್ ಪೂಜೆ ಬರ್ರೆ ಯಾನ್ ಐಕೆ ಸವಿತ ಕಾರಣ ಇಲ್ಲ ಪೋಪುನೆ ಇಜ್ಜಿ ಅರೆ ಕಾಲ್ ಮಲ್ತೆ ಪೋಪುನೆ ಯಾನ್ ಒನ ಸಾಂಡ್ ಕೋರಿ ಇಡ್ಲಿ ರೊಟ್ಟಿ ಓ ಒನ ಸಾಂಡೆ ಬೇಗ ಅಂಡೆ ಸತೀಶನ್ನ ಗಂಟೆ ಸೆಕ್ ನಾನ ತಡ್ದುಲೆ ಯಾನ್ ಬರ್ಪಿಲೆ ಕೆಜ್ಜಂದ್ ಅತ್ತಿಯೇ ಇರ್ಕೆ ಮಾಲಿಜ್ಜಿ ಮಾಲಿಜ್ಜತೆ ಮಾಲ್ ಬೊರ್ಚೆ ಐಕ್ದಾಯ್ ಅತ್ತಿಯೇ ಒಣಸ ಅಂತ ಗಂಟೆದಾಯ ಜಿತ್ತೆ ಬೇಗ ಒನ ಸಾಂಡ ಅಂದ ಅತೆ ಸತೀಶನ್ನ ಯಾನಂಜಿ ಲೈವ್ ಆದ್ ಬರ್ಪುನ ಒಂದಿ ಲೆಕ್ಕ ಬಣ್ಣಿ ಉಂಡದಲ್ಲ ಅವ್ರ ಇದುಂಡ ಈರು ಪೋನ ಕಾರಣ ಒಂಜಿ ನಿದ್ರೆ ಆಗಿ ಮುಲ್ತಡೆ ಪೋನಗ ಈರ್ನ ಮೋಕೆದ ಪಿಲಿ ದಾಲ ಮಲ್ಪಂದ್ ಪನೊಂದುಲ್ಲೆರ್ ಸರೋಜಕ್ಕ ಅಂದಂದ ಆರ್ನ ಮೋಕೆದ ಪಿಲಿ ಅತ್ತೆ ಅಂಡ ಅರೆಂದಾಲ ಮಲ್ಪಂದ್ ಎಂಕ್ಲೆಗ್ ಸರೋಜಕ್ಕ ತಿಂಡಿ ಈರ್ ಪಾಡು ಮೆನಿ ಪೋಯಾರ್ಲಂಡತ್ತೆ ತಿಂದದೇ ಪಾಡು ಊರು ಕಾರ್ಲ ನಾರಾಯಣನ್ನ ಕಾರ್ಕಳ ಎಂಕಲ್ನ ಊರು ಕರಿಯಗಲ್ಲು ಕಾರ್ಕಳ ಗುಡ್ಡೆಡು ಉಂಡು ಪಿಲಿ ಪನೊಂದುಲ್ಲೆರ್ ಗುಡ್ಡೆಡು ಉಂಡು ಪಿಲಿ ನಾರಾಯಣನ ದಾದವು ರಡ್ಡ್ ದಜಪಾಯಲು ಉಂಡು ಕೈಟ್ ರಡ್ಡಲಕ್ಕೆ ಸೂಪರ್ ಒಂದುಲ್ಲೆರ್ ಇತ್ತೆನ ಗೊತ್ತು ಸವಿತಕ್ಕ ಎಂಕುಲು ಏರ್ಲ ಬರ್ಪುಜ ಪಿಲಿ ಬತ್ತುಂಡ ಅವೆಕ್ ಪಂಡಿನಿ ಅಂದಂದು ಎಂಕುಲು ಏರ್ಲ ಬರ್ಪುಜೈ ಆರ್ ಪಿಲಿ ಬರ್ಪುಂಡು ಪನ್ಪುನ ಎಂಕ್ಲೆ ಕತೆ ಎಂಕುಲು ಏರ್ಲ ಬರ್ಪುಜ ಪಿಲಿ ಬತ್ತುಂಡ ಅವೆಕ್ ಪಂಡಿನಿ ಅಂಚ ಅಂದಂದು ಅಮ್ಮ ಒರ್ತಿ ಆತ ಇಪ್ಪುನು ಅಂಚಾರ ಪಂಡಿನಿ ಸತೀಶನ್ನ ಇತ್ತೆ ಒಲ್ಲಾರೆ ಇಲ್ಲ ಪೋಯಾರ ಆಜಿ ಜನ ಉಲ್ಲೆರತೆ ಉಲ್ಲೇರ ಅವ್ರು ಮಿತ್ತರು ಉಲ್ಲೇರು ತೀರ್ತು ಬರ್ಪುಜಿ ತೀರ್ತು ಚಪ್ಪಲೆ ಚೂರು ನಾರಾಯಣ್ ಫಸ್ಟ್ ಲೈವ್ ಪನೊಂದುಲ್ಲ ಅಂದಂದು ಇರು ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ನೀರು ಫಸ್ಟ್ ಟೈಮ್ಗೆ ಬರ್ತೀನಿ ನಾರಾಯಣ್ ಬ್ರದರ್ ಏನು ಪನ್ನ ರಾಜೀವ್ ಅಕ್ಕ ಬಂದರು. ಹಾಯ್ ರಾಜೀವ್ ಅಕ್ಕ, ಸ್ವಾಗತ ಲೈವ್ ಎಂಚೆಲ್ಲರು ಒನಸಾಂಡೆ ದಾದ ಸ್ಪೆಷಲ್ ಒರಿ ಒರಿ ಬಲೆ ಒಟ್ಟಿಗೆ ಬತ್ತಂಡ ಪಿಲಿ ಬರ್ಪುಂಡು ಒರಿ ಒರಿ ಬೋಡು ಒಟ್ಟುಕೊಂಡು ಪಿಲಿ ಬರ್ಪುಂಡು ಅವೆಂಚ ಸತೀಶ್ ಅನ್ನ ಪಿಲಿ ಪಾರುಂಡು ಒನಸಾಂಡೆ ಏಕೆನೊಂದುಲ್ಲೆ ರಾಜೀವ್ ಅಕ್ಕ ಒನಸಾಂಡ್ ರಾಜೀವ್ ಅಕ್ಕ ಒನಸ ಎನ್ನ ಆತುಜಿ ಎನ್ನ ಒನಸ ಆತುಜಿ ರಾಜೀವ್ ಅಕ್ಕಗೆ ಬಂಗುಡೆಗೆ ಓ ಸೂಪರ್ ನೆಚ್ಚಿನಗ್ಲಿ ಮೀನು ಕಜ್ಜಿಪ್ಪು ಅಂದಿನಿ ಬುಧವಾರ ಆತ ಬುಧವಾರ ಮೀನು ತಿನ್ನೋಡು ನಾನು ಬುಧವಾರ ಮೀನು ತಿನ್ಪೆ ಇತ್ತುಂಡ. ಹಾಯ್ ರಾಜೀವ್ ಅಕ್ಕ ನಮಸ್ತೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಹಾಯ್ ಸತೀಶ್ ಪನೊಂದುಲ್ಲೇರು ರಾಜೀವ್ ಅಕ್ಕಲ ಮೀನು ಇತ್ತುಂಡ ಮಾತಿರ್ಲ ತಿನ್ಪೆ ಯಾನಿ ಲೇಟ್ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ ಒನಸ ಅವೇ ನೀ ಲೇಟ್ ಆಂಡಿಯ ದಾದನ್ ಗೊತ್ತುಜಿ ದಾದನ ಗೊತ್ತುಜಿ ನಂಚೂರು ಲೇಟ್ ಆಯ್ಲೆ ಕಾಂಡೆ ಎಂಕ್ಲ ಅಂದಾಜ್ ಆಪುಜಿ ದಾದಂದು ಸತೀಶ್ ಅನ್ನ ಲೈಕ್ ಅವ್ರ ದೆತ್ತು ಕೊರ್ಲೆಗೆ ಸತೀಶ್ ಅನ್ನ ಒಮ್ಮೆ ಲೈಕ್ ತೆಗ್ದು ಕೊಡಿ, ಬೇರೆ ಕೊಡಿ, ಅದು ಬೇಡ ಆಗದು ಬೇಡ ಇನ್ನು ಬೇರೆ ಕೊಡಿ. ದಾನ ಎಂಕಲ್ನ ಪಿಲಿ ಬಾಯಿಗೆ ಕೊರ್ಪಿನ ಅಂದಾಜ್ಯ ದಾನ ಎಂಕ್ಲೇನು ಪಿಲಿತ ಬಾಯಿ ಕೊರ್ಪಿನ ಅಂದಾಜ್ಯ ಪನೊಂದುಲ್ಲೇರು ಸವಿತಕ್ಕ ಅಂದು ಯಾರನ್ನ ಅಂದಾಜ್ ಅಂಚನೆ ಸವಿತಕ್ಕ ಅವೇ ಜಾಗಾಡು ಕುಳ್ಳುದಾರ ಅನ್ನ ಇನ್ನೀಕೇನಂದುಲೇರು ಸತೀಶ್ ಅನ್ನೆಲ್ಲ ಯಾಕಡೆ ಸವಿತಕ್ಕಲ್ಲ ಕೇಂಡೇರಿ ಇನಿ ಸತೀಶ್ ಅನ್ನೆಲ್ಲ ಕೇನಂದುಲೇರು ಅಂದಂದು ಕೊಡೆದ ಜಾಗಡೆ ಉಲ್ಲೆ ಅನ್ನು
ಉದಾಸೀನ ಆಪುಂಡು ಅತೆ ಒನಸ್ ಮಲ್ಪರೆ ಪನಂದುಲೆ ರಾಜೀವ್ ಅಕ್ಕ ಇಜ್ಜಿ ರಾಜೀವ್ ಅಕ್ಕ ಆರೆಗ್ ಉದಾಸೀನ ಯಾವ ಒನಸು ಉದಾಸೀನ ಆಪುಜ್ಜಿ ಅಣ್ಣ ದಾದ ನೈನಿ ಒಂಚೂರು ಲೇಟ್ ಆಯ್ಲೆ ಕಾಂಡ ಆತೆ ಕೋರಿ ಮಿನಿತ್ನ ಬೇಗ ಉದಾಸೀನ ದಾಲೆಜ್ಜಿ ಕೋರಿ ಮಿನಿತ್ನ ಬೇಗ ಯಾನ ಒನಸುಗ್ ದುಂಬು ರಡಿ ತರಕಾರಿ ಇತ್ತಿನ ದರ್ಶನ ಪಿಲಿಕ್ಲೆಗ್ಲ ಬಡವ ಆಪುಂಡು ಅತ್ತೆ ಪಾಪ ಪನಂದುಲೆ ರಾಜೀವ್ ಅಕ್ಕ ಅಂದಂದು ಪಾಪ ಆತೆ ಐಕ್ಲ ಬಂಜಿಗ್ ಬೋಡು ಆತೆ ಸವಿತಕ್ಕ ಸವಿತಕ್ಕ ತೂಲೆ ಯಾರನ ಡೈಲಾಗ್ ಸತೀಶನನ್ನ ಪಾಪ ಆತೆ ಐಕ್ಲ ಬಂಜಿಗ್ ಬೋಡು ಐಕ್ ಎಂಗ್ಲೇನ್ ಒರಿಯರಿಯನ್ ಬರ್ರವನ್ಯಾರು ಒರಿಯರಿಯನ ಬತ್ತನ ಒಂಜ ದಿನಕ್ಕೊಂದು ಆಪುಂಡತ್ತೆ ಅಂಚೆ ಒರಿಯರಿ ಬಲೆ ವನ್ಯಾರು ಪಿಲಿಕ್ ಒಂಜಿ ಬಂಜಿಗ್ ಆಪುಂಡೆ ಪೋಡಿಗೆ ಅಪ್ಪುಂಡೆ ಮೇಲ ಕತೆ ಎಡ್ಡೆ ಉಂಡು ಸತೀಶನ ಒಮ್ಮೆ ಲೈಕ್ ತೆಗ್ದು ಕೊಡಿ ಮಾರ್ರೆ ನೀವು ನೆಗಾಡ್ತೀರಲ್ಲ ಈಗ 9 ಆಯ್ತು ಯಾರೆಲ್ಲ ಲೈಕ್ ಕೊಡ್ಲಿಲ್ಲ ಬೇಗ ಬೇಗ ಕೊಡಿ ಕೊಟ್ಟು ಬಿಡಿ ಅದೊಂದು ಬಾಕಿ ಇಡಬೇಡಿ ಇರ್ ತೆಲ್ಪಾರ್ದಾನೆ ಇರ್ನ ಪಿಲಿಕ್ ಕೊಂಚ ಬಂಜಿಗ ಆಪುಂಡತ್ತ ನೈನೇಶ್ ಬ್ರನ್ನೆ ಹಾಯ್ ಹಾಯ್ ನೈನೇಶ್ ಬ್ರದರ್ ದೂರ ಬರ್ತಾರ ಇರು ನೈನೇಶ್ ಬ್ರದರ್ ಸ್ವಾಗತ ಒನಸಾಂಡೆ ಅದು ಸ್ಪೆಷಲ್ ಇರೇಗ್ ಸಮ ಒನಸು ಮಲ್ತು ಬಲೆ ಒರಿ ಒರಿ ಓ ದೇವರೇ ಯಾನ್ ಗೆತ್ತು ಕೊರಿಯ ಒಂದ ನೀರು ಗೆತ್ತು ಕೊರಿಯಾರ ಬತ್ತನದಲೆ ಅವು ಇಜಿನ ಬರ್ಪುಜಿ ದೆತ್ತು ಕೊರಂಡ ಬರ್ಪುಣತಲೆ ಇತ್ತೆ ಬತ್ತನ ಇತ್ತೆ ಒರಂಬಂಡು ನೈನೇಶ್ ಬ್ರದರ್ ಲೈಕ್ ಕೊರ್ಲೇವೆ ರಾಜೀವ್ ಅಕ್ಕ ಕಾಸು ಬತ್ತಂಡೆ ಇಜ್ಜೆ ಯೂಟ್ಯೂಬ್ದ ಇಜ್ಜಿಯೇ ರಾಜೀವ್ ಅಕ್ಕ ಕಾಸು ಇಜ್ಜಿಗೆ ಫ್ರೆಂಟ ಒಂದುಂಡುಗೆ ನನ್ನ ಬರು ಎಪ್ಪ ಬರ್ಪಣ ಗೊತ್ತು ಕಾಸು ಬತ್ತಿಗುಳ್ಳ ಇರಡ ಪನ್ಪೇನ್ ಸತೀಶನ್ನೆ ಪತ್ತುಂಡಿ ಅನ್ನ ಇಜ್ಜಿಯೇ ಮುಲು ಓರ್ಮನೆ ನೈನೇಶನ್ನ ಓಲ್ಲಾರ ನೈನೇಶನ್ನ ಹೌದಾನೆ ಈತು ಲೇಟ್ ಅವು ಓ ಲೇಟ್ ಕಾಸೆ ಐಕ ಪೂರ ಅಗನ ಪ್ರೊಸೀಜರ್ ಆತೆ ಉಂಡಿ ರಾಜೀವ್ ಅಕ್ಕ ಐಕ್ ಆತ ಸುಲಭೆಜ್ಜಿ ಮಾರೇವು ಬಾರಿ ಬಂಗ ಉಂಡು ಕರಿಮಣಿ ಬಂದ್ರು ಹಾಯ್ ಹಾಯ್ ಕರಿಮಣಿ ಈರ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೇನೆ ಕರಿಮಣಿ ಎಂಚೊಲ್ಲರು ಒನಸಾಂಡೆ ಕರಿಮಣಿನ ದಾದಾ ಸ್ಪೆಷಲ್ ಈರ್ ಏರ್ನ ಕರಿಮಣಿ ರಾಜೀವ್ ಅಕ್ಕ ಲಾಗ್ ಪಾಡ್ವಾರ್ ಈತು ಪೂರ ಅಂದೆ ಅವು ವ್ಯೂಸ್ ಬೋಡತ್ತೆ 4,000 ವಾಚ್ ಅವರ ಅವಡು ಐಟು ಪೂರ ಬಾರಿ ಪ್ರೊಸೀಜರ್ ಉಂಡಿ ಅಂಚ ಆಪು ಜಾವು ಮಿನಿಮಮ್ ಅಲ್ಲ 1,000 ಜನ ತೂವಡೆ ನಮ್ಮನ 10 ಜನ ತೂಪು ಜರತ ಅಂಚ ಲೇಟ್ ಅವೆತ್ತ ಬಂಗಗ್ ಬೋರ್ಡು ಬೋರ್ಡು ಆಂಡ ಈರ್ಲ ಆಪುಂಡು ಅತೆ ಏರ್ಲ ಆಪುಂಡು ಅತೆ ಅಂದು ಸಾಯ್ತಕ್ಕ ಅವು ಪಿಲಿ ಆತೆ ಅಂಚ ಓ ಅಂದೇ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಅಂದೇ ಬಾರಿ ಬಂಗೊಂಡಿಯೇ ಬಂಡ ಯೂಸ್ ಪೋಪುಜತೆ ವಿಡಿಯೋ ತೂಪುಜೆರು ಜನಕ್ಕುಲು ಕಡಿಮೆ ಅವು ವರ್ಕೌಟ್ ಆಪುಜಿ ಕನ್ನಡ ಬರಲ್ವಾ ಮೇಡಮ್ ಓ ಕನ್ನಡ ಬರ್ತದೆ ಕರಿಮೇನಿ ನೀವು ಕನ್ನಡದವರಾ ಓಕೆ ಓಕೆ ಕನ್ನಡ ಬರ್ತದೆ ಕನ್ನಡ ಮಾತಾಡಿ ಊಟ ಆಯ್ತಾ ನಿಮ್ದು ಊಟ ಆಯ್ತಾ ನೀವು ಬ್ರದರ ಸಿಸ್ಟರಾ ಗೊತ್ತಿಲ್ಲ ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ ನಿಖಲ ಅಲ್ಪ ಪಿಲಿ ಉಂಡೆ ಪನಂದುಲ್ಲೆ ರಾಜೀವಿ ಅಕ್ಕ ಮುಟ ಮುಟ ಇಲ್ಲುಂಡಿ ಎಂಗ ಅಲ್ಪ ಪಿಲಿ ಉಂಡು ಮಾತ್ರ ಇಂಚಿನ ಗೊತ್ತು ನಾಯಿನ ಪೂರ ಕೊನ್ನಪ್ಪುಂಡಿ ಅಂಡ ಎದುರು ತಿಕ್ಕುಜಿ ರಾಜೀವಿ ಅಕ್ಕ ಎದುರು ತಿಕ್ಕುಂಡತ್ತೆ ಬೀಲೋಡ್ ಪಾತು ಪಿಲಿತ ಕೆಪ್ಪೆ ದಿಪ್ಪೆನ್ ಎಂಕ್ಲ ನಾಯಿ ಕೊನೊತ್ತುಂಡೆ ಪಿಲಿ ನೈನೇಶ್ ಬ್ರದರ್ ಲೈಕ್ ಕೊರಿಯ ಪನಂದುಲ್ಲೆ ಓಕೆ ಓಕೆ ಲೈಕ್ ಕೊರ್ನಾಗ ಥ್ಯಾಂಕ್ ಯು ಎಂಕ್ ದಾಲ ಮಲ್ಪುಜಿ ಐಕ್ ಬಿಸ್ಕೆಟ್ ಪಾಡ್ವೆ ಯಾನ್ ದಿನಾಲ ಪನಂದುಲ್ಲೇರು ಓ ಇರು ಪಿಲಿಕ್ ಬಿಸ್ಕೆಟ್ ಪಾಡ್ ಬರ ಯಾ ನಾಯಿಗ್ ಬಿಸ್ಕೆಟ್ ಪಾಡ್ನಾಗ್ಲೇನ್ ತೂತೆ ಪಿಲಿಕ್ ಬಿಸ್ಕೆಟ್ ಪಾಡ್ನಾಗ್ಲೇನ್ ಫಸ್ಟ್ ಟೈಮ್ ತೂಯಿನಿ ಯಾನ್ ಸತೀಶ್ ಅನ್ನ ಕರಿಮಣಿ ಯು ಆರ್ ಫ್ರಮ್ ನಮ್ದು ಕಾರ್ಕಳ ಕಾರ್ಕಳ ನಿಮ್ಮೂರು ನಿಮ್ಮವ್ರು ಯಾವ್ದು ಊಟ ಆಯ್ತಾ ಮೇಡಮ್ ನಿಮ್ದು ನಮ್ದು ಊಟ ಆಗಿಲ್ಲ ಮೇಡಮ್ದು ಊಟ ಆಯ್ತು ನಂದು ಊಟ ಆಗಿಲ್ಲ ನಮ್ಗೆ ಚಿಕನ್ ಸಾಂಬಾರ್ ನಿಮ್ಮ ಊರು ಯಾವ್ದು ಕರಿಮಣಿ ನಿಮ್ಮ ಹೆಸರೇನು ಓಹೋ ಅಂದೇ ಪನಂದುಲ್ಲೆ ರಾಜೀವಿ ಅಕ್ಕ
ಬೊಕ ನವಿಲುಲ್ಲೆ ರಾಸಿ ನಿಮ್ದು ಊರು ಯಾವುದು ಕರಿಮಣಿ? ಬೊಲ್ಪಾರ ಪುರ್ಸೊತ್ತಿಜ್ಜಿ ಸತೀಶ್ ಅಣ್ಣ ಗಾಳಿ ಒಂಚ ಎಲ್ಕೆ ಉಪ್ಪುನಗ ಬತ್ತನ್. ಇಂಟರ್ವ್ಯೂ ಮಲ್ಪಡು ಪಂಡತ ತಿಲ್ಕಿ ಬತ್ ಮರಿ ಫಸ್ಟ್ ಟೈಮ್ ಕರಿಮಣಿ ನಿಮ್ಮ ಚಾನೆಲ್ ಉಂಟಾ? ರಾಜೀವ್ ಯಾಕಾಗಲೇ ತೆಲ್ಕೆ ಬರ್ತನ್. ನಂದು ಬಾಗಲಕೋಟೆ. ಓ ಬಾಗಲಕೋಟೆಯವರ ನೀವು? ಥ್ಯಾಂಕ್ ಯು ಲೈವ್ಗೆ ಬಂದದ್ದಕ್ಕೆ. ಲೈವ್ ಒಂದು ಸಪೋರ್ಟ್ ಮಾಡೋದಕ್ಕೆ ತುಂಬ ಹೃದಯದ ಥ್ಯಾಂಕ್ ಯು. ನಾರಾಯಣ್ ಮದನ್ ಅಡನಕ ದಾದ ಅಡನಕ ಊರಾ ಅಡನಕ ದಾದ ಅಂತ ಗೊತ್ತಿಜ್ಜಿ. ಉಮೇಶ್ ಬ್ರದರ್ ಬರ್ತೀರ ಲೈಕ್ ಡನ್ ಪನೊಂದುಲ್ಲೇರು. ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. ಉಮೇಶ್ ಬ್ರದರ್ ಎಂಚೊಲ್ಲಾರು ಲೈವ್ಗೂ ಸ್ವಾಗತ ರೇಗು. ಒನಸಾಂಡೆ ದಾದಾ ಸ್ಪೆಷಲ್ ಇನಿ ರೇಗು ಉಮೇಶ್ ಬ್ರದರ್. ಇಲ್ಲ ಮೇಡಮ್ ಚಾನೆಲ್ ಇಲ್ಲ, ಸುಮ್ಮನೆ ಸಪೋರ್ಟು ಮಾಡ್ತೀನಿ ಅಷ್ಟೇ. ಓಕೆ ಓಕೆ ಕರಿಮಣಿ, ಸಪೋರ್ಟ್ ಮಾಡೋದಕ್ಕೆ ಸಪೋರ್ಟ್ ಮಾಡಿ. ಥ್ಯಾಂಕ್ ಯು. ತುಂಬ ಥ್ಯಾಂಕ್ಸ್. ನಮಗೆ ನಿಮ್ಮ ಸಪೋರ್ಟ್ ಯಾವಾಗಲೂ ಬೇಕು. ನಿಮ್ಮ ಸಪೋರ್ಟ್ ಇದ್ದರೆ ಮಾತ್ರ. ಆಂಡ ಪೊನ್ನು ರೆಡಿ ಪನೊಂದುಲ್ಲೇರು ಉಮೇಶ್ ಬ್ರದರ್. ಪೊನ್ನು ರೆಡಿ ಇಜ್ಜಿ ಉಮೇಶ್ ಅಣ್ಣ. ಕಾಲೇಜ್ ಸ್ಟೂಡೆಂಟ್ಸ್. ಓ ನೀವು ಕಾಲೇಜ್ ಸ್ಟೂಡೆಂಟಾ? ಲೋಹಿತ್ ಅಂತ ಮೇಡಮ್. ಓ ನೀವು ಬ್ರದರ್ ಲೋಹಿತ್ ಬ್ರದರ್. ಓಕೆ ಲೋಹಿತ್ ಬ್ರದರ್, ಲೈಕ್ ಕೊಡೋದಿದ್ರೆ ಲೈಕ್ ಕೊಡಿ ಲೋಹಿತ್ ಬ್ರದರ್. ಕಾಲೇಜ್ ಸ್ಟೂಡೆಂಟ್ ನೀವು. ಕಾರ್ಕಳನ ನೀವು? ಹೌದು ಕಾರ್ಕಳ. ನಾವು ಕಾರ್ಕಳ. ಲೋಹಿತ್ ಬ್ರದರ್ ಕಾರ್ಕಳದವರು. ಕಾರ್ಕಳ ಗೊತ್ತಾ ನಿಮಗೆ? ಬಂದಿದ್ದೀರಾ ಕಾರ್ಕಳಕ್ಕೆ? ಆಜಿ ಜನ ಐಡುಡುಲ್ಲರು ಉಮೇಶ್ ಅಣ್ಣಗೆ ಪೊನ್ನು ರೆಡಿ ಅಣಕೆ ನಂದುಲ್ಲೇರು ಅರ್ಧೂರ ಪೋಯರು. ಪೊನ್ನು ರೆಡಿ ಪುನ್ನು ಉಂಡಾನ ದಾದಾ ನಾರಾಯಣ್ ಬ್ರದರ್ ಅವು ಪೊನ್ನು ಉಂಡಕ್ಕೆ ನೀರು ಯಾ ಗೊತ್ತು ಮೇಡಮ್. ಹೋ ಕಾರ್ಕಳ ಗೊತ್ತಾ ನಿಮ್ಗೆ? ಬಂದಿದ್ದೀರಾ ಕಾರ್ಕಳಕ್ಕೆ? ಉಮೇಶ್ ಅನ್ನೆ ಪೊನ್ನು ಎಂಕ ಅಕ್ಕ ಚಲಿಕ್ ಬೋಡಾಪುಂಡು ಮಂಡೇರಿಡು ಮುಖ್ಯ. ಮಂದೇರಿಡು ಮುಖ್ಯನಾ ಮಂಡೇರಿಡು ಮುಖ್ಯನಾ? ಇರೇ ಮಂದೇರಿದ ಬೋಡ ಪೊನ್ನು. ಪೊನ್ನು ರೆಡಿ ಮಲ್ಪುನು ಆಂಡ ಎಂಕ್ ಒಂಜಿ ಬೋರ್ಡ್ ಪನೊಂದುಲ್ಲೆ ಸತೀಶ್ ಅಣ್ಣ ಎಲ್ಲ. ಓ ಪೊನ್ನು ರೆಡಿ ಮಲ್ಪುನ ಅಂಡ ಎಂಕ್ಲ ಒಂಜಿ ಬೋರ್ಡ್ ಪನೊಂದುಲ್ಲೇರು ಸತೀಶ್ ಅಣ್ಣೆಲ್ಲ. ಗೊಮ್ಮಟೇಶ್ವರ ಟೇಸ್ಟ್ ನೋಡೋಕೆ ಬಂದಿದ್ವಿ. ಹೌದಾ? ಗೊಮ್ಮಟೇಶ್ವರ ನೋಡೋಕೆ ಬಂದಿದ್ದೀರಾ? ಓಕೆ ಓಕೆ ಕಾರ್ಕಳದಲ್ಲಿ. ಟ್ರಿಪ್ಪಿಗೆ ಬಂದಾಗ ಜಸ್ಟ್ ವಿಸಿಟ್ ಅಷ್ಟೇ. ಓ ಟ್ರಿಪ್ಪಿಗೆ ಬಂದಾಗ ವಿಸಿಟಾ ನಿಮ್ಮದು? ಇನ್ನೊಮ್ಮೆ ಬನ್ನಿ ಕಾರ್ಕಳಕ್ಕೆ ಲೋಹಿತ್ ಬ್ರದರ್. ಅಭಿಷೇಕ ಉಂಟು, ಬರುವ ವರ್ಷ ಇರಬೇಕು ಅಭಿಷೇಕ. ಮಸ್ತಕ ಅಭಿಷೇಕ. ಗೊಮ್ಮಟೇಶ್ವರನಿಗೆ ಅಭಿಷೇಕ ಉಂಟು, ಬರುವ ವರ್ಷ ಬನ್ನಿ. ಎಂಕು ಒಂಜಿ ಗೆತ್ತುದಿಲೆ. ಓಕೆ ಓಕೆ ಇರೇ ಒಂಜಿ ಗೆತ್ತು ದಿಕ್ಕಾವೆ. ಮುರಾಣಿ ಸಾಂತ್ ಮರಿದವಳು ಇತ್ತು ದೊಡ್ಡ ಸತೀಶನ. ಮುರಾಣಿ ಬನ್ ಪರಡಾತ್ ಮಂಡೇರಿಡು ಮುಖ್ಯ ಮಾರೆ ಪೊನ್ನು ಪನೊಂದುಲ್ಲೇರು ಮಂದೇರಿಡು. ಓ ಅಂಚನೆ ದಾದನ ಮಾರೆ. ಪೊನ್ನು ಬಂಗಬೋಡು ಪನೊಂದುಲ್ಲೇರು ನಾರಾಯಣನ್ನೇ. ಏಪ್ರಿಲಲ್ಲಿ ಬರ್ತೀನಿ ಮೇಡಮ್, ಮ್ಯಾರೇಜ್ ಇದೆ. ಹೌದಾ? ಓ ಕಾರ್ಕಳಕ್ಕೆ ಬರ್ತೀರಾ ಏಪ್ರಿಲಲ್ಲಿ? ಏಪ್ರಿಲಲ್ಲಿ ಬರ್ತೀನಿ ಮೇಡಮ್, ಮ್ಯಾರೇಜ್ ಇದೆ. ಹೌದಾ? ಯಾರ ಮ್ಯಾರೇಜ್ ಉಂಟು? ಕಾರ್ಕಳದಲ್ಲಿ ಮ್ಯಾರೇಜ್ ಉಂಟಾ ಲೋಹಿತ್ ಬ್ರದರ್? ಐಂಜನ ಐಡುಡುಲ್ಲರು. ಎಲ್ಲಿ ಹೋದ್ರಿ? ಸತೀಶಣ್ಣ ದಾದೆ ಗೊತ್ತುಂಡೆ? ಸತೀಶಣ್ಣ ಉಲ್ಲಾರ? ನಾರಾಯಣನ್ನೇ ಓಕೆ ಪನೊಂದುಲ್ಲೇರು. ಓಕೆ ಓಕೆ ಫ್ರೆಂಡುದು ಇದೆ, ಅವಳು
ಇನ್ವೈಟ್ ಮಾಡಿದ್ದಾಳೆ. ಸೊ ಹಾಗೆ ಕಾರ್ಕಳದಲ್ಲಿಯಾ ಮ್ಯಾರೇಜ್? ಬನ್ನಿ ಬನ್ನಿ, ಕಾರ್ಕಳಕ್ಕೆ ಬನ್ನಿ. ಎಡಮ ಜನ ಇಡುಳ್ಳೇರು. ಒಳ್ಳೊಳ್ಳೆ ಪ್ಲೇಸ್ ಉಂಟು ಕಾರ್ಕಳದಲ್ಲಿ. ಸತೀಶಣ್ಣ ಎಲ್ಲಿ ಹೋದ್ರಿ? ಮುಂದೆ ಬನ್ನಿ ಸತೀಶ್ ಅವರೇ. ಅರೆ ಏರುಲ್ಲಾರು ಏರ್ಲೆಜ್ಜೇರ ಪೂರ ಎಡಮ ಜನ ಒಲ್ಲೇರು ಬಿಗೋರೊಂದಲ್ಲೇರು. ಮಂದೇರಿದ ಉಲಾಯಿ ಬೋಡು ಅಂಡ ಮಂದೇರಿ ಇಜ್ಜಿಂಡ ಅಲ್ಪ ಪೊನ್ನು ಇಪ್ಪೊಡು ಚಲಿಕ್ ಪನೊಂದುಲ್ಲೇರು. ಇತ್ತೆ ಚಲಿ ಇಜ್ಜತೆ ಉಮೇಶ್ ಅಣ್ಣ, ಇತ್ತೆ ಚಲಿ ಇಜ್ಜತೆ ಇತ್ತೆ ದಾಯಿ ಪೊನ್ನು ಸೇರ್ ಸತೀಶ್ ಅಣ್ಣ ಪನ್ನಾಗ ಯಾನ್ ಓ ಪನ್ನಿ ಮಾರ್ರೆ ಮುಲ್ಪ ಎಂಕ್ ಕೆಪ್ಪು ಮುಪ್ಪು ಆಂಡು ಹೊರ ಅಂದೇ ಸತೀಶ್ ಅಣ್ಣ ಯಾಲೆತ್ತಾತೀರು ಓ ಪಂಡಾರೆ ಈರು ಸತೀಶ್ ಅಣ್ಣ ಪನ್ನಾಗ ಯಾನ್ ಓ ಪನ್ನಿ ಮಾರೆ ಮುಲ್ಪ ಎಂಕ್ ಕೆಪ್ಪು ಮುಪ್ಪು ಆಂಡು ಹೊರ ಕಾಮಿಡಿ ಆತನು ಮಾರೆ. ಓ ದೇವರೇ. ನಾರಾಯಣ್ ಬಾಯ್ ಓಕೆ ಬಾಯ್, ಗುಡ್ ನೈಟ್ ಪನಂದಲೇರು. ಓಕೆ ನಾರಾಯಣ್ ಇರೆಗ್ಲ ಗುಡ್ ನೈಟ್ ಬಾಯ್. ಈತು ಹೊರ್ತು ಲೈಕ್ ಬತ್ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಇರೇ. ಗುಡ್ ನೈಟ್ ಬಾಯ್. ಮದುವೆ ಇರೋದು ಮೂಡುಬಿದ್ರೆಯಲ್ಲಿ. ಓ ಮೂಡುಬಿದ್ರೆಯಲ್ಲಿ ಮದುವೆ ಇರೋದಾ? ಕಾರ್ಕಳಕ್ಕೆ ಹತ್ತಿರಲ್ಲ ಲೋಹಿತ್ ಬ್ರದರ್, ಕಾರ್ಕಳಕ್ಕೆ ಹತ್ತಿರ ಮೂಡುಬಿದ್ರೆ. ತುಳು ಲ್ಯಾಂಗ್ವೇಜ್ ಅಲ್ವಾ ಇದು ಮೇಡಮ್? ಹೌದು ಬ್ರದರ್, ಇದು ತುಳು ಲ್ಯಾಂಗ್ವೇಜ್. ಲೋಹಿತ್ ಬ್ರದರ್, ಇದು ತುಳು ಲ್ಯಾಂಗ್ವೇಜ್. ಯಾನ್ ಫ್ರೆಂಡ್ ಇಲ್ಲಡು ಉಲ್ಲೆ ಅಂಚ ಕೆಪ್ಪು ಮುಪ್ಪಾಂಡು ಅಗುಲು ಪೂರ ಎನ್ನ ಮೋನೆತು ಒಂದು ಉಲ್ಲೇರು ದಾದಾಂಡು ಸತೀಶ್ ಅಣ್ಣ ಎನ್ನ ಫ್ರೆಂಡ್ ಇಲ್ಲಡು ಉಲ್ಲೆ ಅಂಚ ಕೆಪ್ಪು ಮುಪ್ಪಾಂಡು ಅಗುಲು ಪೂರ ಎನ್ನ ಮೋನೆತು ಒಂದು ಉಲ್ಲೇರು. ಇರು ಓ ಪಂಡರ ತಾಯ್ಕ್ ವಾಣಿ ಅಕ್ಕ ಬತ್ತೇರಿ. ಹಾಯ್ ಸಿಸ್ಟರ್ ಅಂಡ್ ಬ್ರದರ್. ಹಾಯ್ ವಾಣಿ ಅಕ್ಕ, ಎಂಚೊಲ್ಲಾರ ಬಾರಿ ಅಪರೂಪ ಆಗ್ತಿರುತ್ತೆ ವಾಣಿ ಅಕ್ಕ. ಮುರಾನೇರ ಬತ್ತೇರಿ, ನೀ ಬತ್ತೇರಿ ವಾಣಿ ಅಕ್ಕ. ಸ್ವಾಗತ ಒನಸಾಂಡ ಇರ ದಾದಾ ಸ್ಪೆಷಲ್. ಲೈಕ್ ಕೊರ್ಜನಕ್ಕ ಲೈಕ್ ಕೊರ್ಲಿ ಜೋಕ್ಲು ಪುರ ಎಂಚೊಲ್ಲೆರು ಮೊಲು ಚಳಿ ಜಾಸ್ತಿ ಐಕ್ ಲಾಡ್ಸ್ ಡು ಲೆಪ್ಪರೆ ಪೋಡಿಗೆ ಮಾರ ಎಂಕ್ ಮರ್ಯಾದಿ ಪ್ರಶ್ನೆ ಐಕ್ ದಾದಂದ ಎಂಕ್ ಅರ್ಥ ಆಯ್ಜಿ ಮಾರ್ರೆ. ಉಮೇಶ್ ಅಣ್ಣನ ಕಮೆಂಟ್. ಕಾರ್ಕಳ ಟು ಮೂಡುಬಿದ್ರೆ ಜಸ್ಟ್ 15 ಕಿಲೋಮೀಟರ್ ಇದೆ ಅಷ್ಟೇ. ಹೌದೌದು, ಹತ್ತಿರಲ್ಲ, 15 ಕಿಲೋಮೀಟರ್ ಇರೋದು ಅಷ್ಟೇ ಲೋಹಿತ್ ಬ್ರದರ್. ವಾಣಿ ಅಕ್ಕ ಹುಷಾರುಲ್ಲ ಪನ್ನೊಂದುಲ್ಲೇರು. ಎಂಕ್ ಕೈತಾಳ್ಡು ಲೆತ್ತಿಲೆ ಕಾಂಡಿ ಯಾನ್ ಫ್ರೆಂಡ್ ಲೆತ್ತಿನಿ ಅಂದು ಓ ಪನ್ನಿ ಪಾಪ ಮಾರ ಅಂದೆ. ಓ ವನಸಾಂಡ್ ಕಜಿಪ್ಪು ಕ್ಯಾಬೇಜ್ ಪನಂದುಲ್ಲೇರು ವಾಣಿ ಅಕ್ಕ. ವಾಣಿ ಅಕ್ಕ ಲೈಕ್ ಕೊರ್ಯಾರೆ, ಲೈಕ್ ಕೊರ್ಜಿ ಲೈಕ್ ಕೊರ್ಲೇವೆ ವಾಣಿ ಅಕ್ಕ. ಸತೀಶ್ ಅಣ್ಣ ಕಾಮಿಡಿ ಅಂಡತೆ ಸೂಪರ್ ಅಂಡ್ ಎಂಕ್ ಕೈತಾಳ್ಡು ಲೆತ್ತಿಲೆ ಕಾಂಡತೇರಿ. ಹಾಯ್ ವಾಣಿ ಅಕ್ಕ, ಸುದ್ದಿ ಇಜ್ಜಿ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ವಾಣಿ ಅಕ್ಕ ಸತೀಶ್ ಅನ್ನೆರೆಗೆ ಹಾಯ್ ಬಂಡೇರು, ಇರ್ನ ಸುದ್ದಿ ಇಜ್ಜತಿ ಇಂಚ. ಲೋಹಿತ್ ಬ್ರದರ್, ನೀವು ಲೈಕ್ ಕೊಟ್ಟಿದ್ದೀರಾ? ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ. ಇದ್ದೀರಾ ಹೋದ್ರಾ? ಹಾಯ್ ಬ್ರದರ್ ಪನೊಂದುಲ್ಲೇರು ವಾಣಿ ಅಕ್ಕಲ.
ಯಾನ್ ದುಬೈಗೆ ಪೋದಿತ್ತೆ ಸತೀಶ್ ಅನ್ನ ಪನೊಂದುಲ್ಲೆರ್ ವಾಣಿ ಅಕ್ಕ ಅಲ್ಲೇ ದುಬೈಗೆ ಪೋದಿತ್ತೇರ್ಗೆ ಉಮೇಶ್ ಅನ್ನ ಯಾನ್ ಪಾಡ್ನ ಮೆಸೇಜ್ ಉಲ್ಟಾ ಅಂಡ್ ತೂವರ ದುಂಬು ಸೆಂಡ್ ಆತುಂಡು ಸಾರಿ ಪನೊಂದುಲ್ಲೆರ್ ಅಂದೆ ಎಂಕವೇ ಓದಾರ್ ನ್ಯಾಯ್ ಉಮೇಶ್ ಅನ್ನವು ಎಂಚಿನ ಅಂದೆ ಅಂದಾಜೆ ಜವು ತಮಿಳ ಹಿಂದಿಯ ಇಂಗ್ಲಿಷ ಮರಾಠಿಯ ಉರ್ದು ಮಲಯಾಳಿಯ ಒಂದೇ ಗೊತ್ತಾಯ್ತು. ಉರ್ದು ಮೆತ್ತೆ ಪೂರ ಬರ್ಪುಂಡು ಮಕ್ಕ. ಪುಷ್ಪ ಹಾಯ್ ಹಾಯ್ ಪುಷ್ಪಕ್ಕ ಆರು ಬರೋಂದಿತ್ತು ಯಾರು ಲೈವ್ ಬರಂದಿತ್ತಾರೆ ನಂಗೆ ಗೊತ್ತು ಯಾರು ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಆ ತೋಜಿಂಡು ಬರೋಂದಿತ್ತೇರು ಲೈವ್ ಸ್ವಾಗತ ರೇ ಒನ ಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜಿ ಲೈಕ್ ಕೊರ್ಲೆ ಪುಷ್ಪಕ್ಕ ವಾಣಿ ಅಕ್ಕ ಒನ ಸಾಂಡೆ ಸಿಸ್ಟರ್ ಅಂಡ್ ಬ್ರದರ್ ಎನ್ನ ಒನ ಸಾತುಜಿ ವಾಣಿ ಅಕ್ಕ ಎನ್ನ ಒನ ಸಾವುಡತ್ತೆ ನನ್ನ ಅಲ್ಲ ಒನ ಸಾತುಂಡು ಇಂಗ್ಲೆಗ್ ಚಿಕನ್ ಸಾಂಬಾರು ಅಂದೆ ವಾಣಿ ಅಕ್ಕ ಅಲ್ಪ ಬರ್ಸ ಉಂಡೆ ಕೇನೊಂದುಲ್ಲೇರು ಸತೀಶ್ ಅನ್ನೆ ವಾಣಿ ಅಕ್ಕ ದುಬೈಡ್ ಬರ್ಸ ಉಂಡೆ ಕೇನೊಂದುಲ್ಲೇರು ವಾಣಿ ಅಕ್ಕ ಇಜ್ಜಿಯೇ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಕಾರ್ಕಳಡು ಬರ್ಸ ಉಂಡೆ ಅನ್ನ ಇಜ್ಜಿಯೇ ಮುಲ್ಪಲ ಬರ್ಸ ಇಜ್ಜಿ ಅಂದೆ ವಾಣಿ ಅಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಓಡೆ ಬರ್ಸ ಬರ್ಪುನ್ ನೋಡಿತ್ತು ನಂಚ ಬಾಲೆ ದಾನ್ವೇರ್ಗೆ ಏನೊಂದುಲ್ಲೇರು ವಾಣಿ ಅಕ್ಕ ಬಾಲೆ ಜೆತ್ತೆ ಇರ್ನ ಜೋಕುಲ್ ದಾದ ಮಲ್ಪೇರು ವಾಣಿ ಅಕ್ಕ ಪುಷ್ಪಕ್ಕ ದೂರ ಪೋಯಾರು ಉಳ್ಳಾರೆ ಆರು ಆರನ ಪುದರ್ದಂಚಿನ ಬರೋಂದಿತ್ತೇರು ಆರೈ ನನ್ ಗೊತ್ತು ಜಿಂಕ್ ವನಸ ಅಂಡೆ ದಾದೆ ಸ್ಪೆಷಲ್ ಕೇನೊಂದುಲ್ಲೇರು ಪುಷ್ಪಕ್ಕ ವನಸ್ ಎನ್ನ ಆತಿಜಿ ಎಂಕ್ಲೆಗ್ ಚಿಕನ್ ಸಾಂಬಾರ್ ಈರ್ನ ವನಸ ಅಂಡೆ ಇರೆಗ್ ದಾದ ಸ್ಪೆಷಲ್ ಪುಷ್ಪ ಸಿಸ್ಟರ್ ಇದ್ದುಂಬು ಲೈವ್ ಬರೋಂದಿತ್ತು ಪುಷ್ಪ ಸಿಸ್ಟರ್ ಲೈಕ್ ಕೊರ್ಜಿ ಒಂಜಿ ಲೈಕ್ ಕೊರ್ಲೆ ಐನಿ ಆತ್ ಬೇಗ ಬೇಗ ಒಂಜಿ ಲೈಕ್ ಕೊರ್ಲೆ ಇರೆ ದುಂಬು ಲೈಕ್ ಬೈದಾರ ಅಂದತೆ ಎಂಕ ತುಯಿಲೆಕೊಂಡು ಪುಷ್ಪ ಅಂದು ಈರ ಬೇತೆನ ಎರ ಗೊತ್ತುಜ್ಜಿ ಆರನ ಪುದರ್ದಂಚಿನ ಮಸ್ತ್ ಬರ್ಪೇರತ ವಾಣಿ ಅಕ್ಕ ಜತ್ತೇರ್ ಬ್ರದರ್ ಪನಂದುಲ್ಲೇರು ಓ ಜೋಕುಲ್ ಜತ್ತೇರೆ ಗಂಟೆ ಕತ್ತಾಡತ ನೈನೇಶನ್ನೆ ಎಲ್ಲೆ ದೀಕ್ಷನ ಬರ್ತ್ಡೇ ದೀಕ್ಷಾಗ ಹಾಯ್ ಪನ್ಲೆ ಓ ದೀಕ್ಷಾಕ ಓಲ್ಲೇರಿಯೇ ದೀಕ್ಷಾಕ ಬೈದಿಜೇರು ಮಾರೆ ದೂರ ಬತ್ತೇರು ದೀಕ್ಷಕ ಮಾಂತೆಲ್ಲ ವಿಶ್ ಮಲ್ಪ್ಲೆ ಆರ್ನೆಲ್ಲ ಬರ್ಡೇಗೆ ಆತ ದೀಕ್ಷಕ್ಕನ ಬರ್ಡೇಗೆ ಎಲ್ಲೆ ಹ್ಯಾಪಿ ಬರ್ತ್ಡೇ ದೀಕ್ಷಕ್ಕ ಓಲಾರ್ ದೀಕ್ಷಕ್ಕ ಮಾಂತೆಲ್ಲ ವಿಶ್ ಮಲ್ಪ್ಲೆ ದೀಕ್ಷಕ ಉಮೇಶನ್ನೆ ಬಂದ್ ಎನ್ನ ಲೈವ್ಗೂ ಬರಂದೆ ಕುಲ್ಲಿ ಎಲ್ಲೆ ನಾಡೊಂದು ಬತ್ತದು ಹಾಕುವೆ ಎಲ್ಲೆ ರಡ್ಡು ಜನಕುಲ ಪನಂದುಲ್ಲೇರು ಓಕೆ ಓಕೆ ಬಲ್ಲೆ ಉಮೇಶ್ ಅನ್ನ ಬಲ್ಲೆ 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 ನಾಡೊಂದು ಬಲ್ಲೆ ಬೊಕ ನಮ್ಮ ಒಟ್ಟಿಗೆ ಲೈವ್ ಮಲ್ಪುಗ ಬಲ್ಲೆ ಈರ್ನ ಟೈಮ್ ನಿಕ್ಲೆ ಬರ್ಲ ಉಮೇಶ್ ಅನ್ನ ಈರ್ನ ಲೈವ್ 3 ಗಂಟೆಗೆ ಆತಿ ಬೇಗ ನಿಕ್ಲೆ ಟೈಮ್ ಇಪ್ಪುತ್ತದೆ ಎಲ್ಲೆ ಬಲ್ಲೆ ನಾಡೊಂದು ಬಲ್ಲೆ ಬೊಕ ಒಟ್ಟಿಗೆ ಲೈವ್ ಮಲ್ಪುಗ ಜೀಪ್ ಎಂತ ಉಂಟು ಬಾಲೆ ಎಂಚ ಒಲ್ಲೇರು ಕೇನೊಂದುಲ್ಲೇರು ಪುಷ್ಪ ಸಿಸ್ಟರ್ ಬಾಲೆ ಹುಷಾರಿಲ್ಲ ಅಕ್ಕ ಬಾಲೆ ಹುಷಾರುಲ್ಲೆ ಏರು ಪುಷ್ಪ ಅಕ್ಕ ಈರ್ ಲೈವ್ ಮರಂದಿತ್ತಾರ ಅಂದತೆ ದುಂಬು ಸವಿತಾಕ್ಕ ಓಕೆ ಗುಡ್ ನೈಟ್ ಬಾಯ್ ಬನ್ನದು ಓಕೆ ಸವಿತಾಕ್ಕ ಐತು ಬಿಡ್ತು ಲೈವ್ ಹಿಡಿತಾರ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಿರಿಯಾನಿ ಮಲ್ತುದಿಲ್ಲೆ ಯಾನ್ಲ ಬರ್ಪೆ ಬನ್ನೊಂದುಲ್ಲೆ ಸತೀಶ್ ಓಕೆ ಓಕೆ ಬಿರಿಯಾನಿ ಮಲ್ತುದಿಲ್ಲ ದೀಪ ಇರ್ಲ ಬಲ್ಲೆ ಅವ್ರು ಬರ್ಪೇರಿಗೆ ಉಮೇಶ್ ಅನ್ನೆ ಸತೀಶ್ ಅನ್ನೆ ಇರ್ಲ ಬಲ್ಲೆ ಬೊಕ ಒಟ್ಟಿಗೆ ಬಿರಿಯಾನಿ ತಿನ್ಕನಮ್ಮ ಬೊಕ ಒಟ್ಟಿಗೆ ಲೈವ್ ಮಲ್ಪುಗ ಹೊರ ಲೈವ್ ಪುನರ್ ನೆಟ್ವರ್ಕ್ ಇಪ್ಪುಜತ್ ನಮ್ಮನ ಕಮೆಂಟ್ ಅರೆ ಬೂರು ಜಂಚಾಪಿನ್ ಆರು ಕರೆಕ್ಟ್ ನೆಟ್ವರ್ಕ್ ಅಲ್ಲಿ ಬುಂತಿಯರ್ನ ಗೊತ್ತಾಪುಂಡು ಎಂಕ್ಲೆಗ್ಲ ಅದ ಇರೆ ಬಿರಿಯಾನಿ ಬಂಡ ಬಾರಿ ಇಷ್ಟನಾ ಸತೀಶ್ ಅನ್ನ ಫೇವರೇಟ್ ಇಷ್ಟ ನಂದರೆ ಬಿರಿಯಾನಿ ಬಂಡ ಫೇವರೇಟ್ ಎಂಚ ಇಷ್ಟ ಆಪುಂಡು ಅಂಚತ್ತೆ ಮಸ್ತ್ ಇಷ್ಟ ಐನಿ ತೆತ್ತಿದ ಕೈಪು ಸೂಪರ್ ಅಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಓ ಥ್ಯಾಂಕ್ ಯು ಅಂದೆ ಕೆತ್ತಿದ ಕೈಪು ಸೂಪರ್ ಈರ್ನ ಇಲ್ಲ ಗೊತ್ತುಂಡು ಎಂಕ್ ಅಡ್ರೆಸ್ ಪನ್ಪುಜಿ ಅನ್ನು ಲೈವ್ಡು ಪನೊಂದುಲ್ಲೇರು ಉಮೇಶ್ ಅನ್ನ ಓಕೆ ಓಕೆ ಉಮೇಶ್ ಅನ್ನ ಬಲ್ಲೆ ಬಲ್ಲೆ ಬಲೆ ಬಲೆ ತೊಂದರೆ ಬಲ್ಲೆ ಬಲ್ಲೆ ಬತ್ತಂಡೆ ಎಡ್ಡೆನೆ ಪಾತೆರ್ಗ ಬಲೆ ಯಾರಲ್ಲ ಬರೋಚಿಂದ ಬನ್ಪುಜಿ ಅಂಕಲು ಸರೋಜಕ್ಕ ಅರೆಕು ಕಲಿ ಇಷ್ಟ ಆಪನೊಂದುಲ್ಲೆ ಓ ಸರೋಜಕ್ಕ ಉಲ್ಲಾರೆ ಇರು ಕೆಬಿ ಗೊರಂದಿತ್ತಾರೆ ಸತೀಶನ ತೂಲೆ ಇರೆ ಮಕರ ಮಲ್ಪನ್ ಸರೋಜಕ್ಕ ಯಾನ್ ಇರಡ ಕೇಂಡತೆ ಸತೀಶನ್ ಇರೆಗ್ ಬಿರಿಯಾನಿ ಇಷ್ಟ ಅಂದ ಐಕ್ ಸರೋಜಕ್ಕ ಪನೊಂದುಲ್ಲೆ ಅರೆಗ್ ಕಲಿ ಇಷ್ಟ ಅವನೊಂದುಲ್ಲೇರು ಸದೆಲ ವನ್ಯ ಸದಿ ಹಾಯ್ ಹಾಯ್ ದಾದಂದ ಹೆಂಗ್ ಗೊತ್ತಾಯ್ತು ಯಾರನ್ನ ಪುದಾರ್ ಹಾಯ್ ಯಾರ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತಾನೆ ಸ್ವಾಗತ ಎರೆಗ್ ಒನಸ್ ಅಂಚೊಲ್ಲರು ಒನಸಂಡೆ ದಾದ ಸ್ಪೆಷಲ್ ಸತೀಶನ್ ಯಾನ್ ಒಡೆಗಾಂಡಲ ಪೋಂಡ ಬಿರಿಯಾನಿ ಮಾತ್ರ ತಿನ್ಪುನ್ ಇಷ್ಟ ಮಸ್ತ್ ಪನೊಂದುಲ್ಲೇರು ಸತೀಶನ್ನೆ
ಅಂದೆ ಪಿಲಿ ಕಲಿ ಇಷ್ಟ, ಪಿಲಿಕ್ ಕಲಿ ಇಷ್ಟ, ಕಲಿಗೂ ಪಿಲಿ ಇಷ್ಟ. ಸರೋಜಕ್ಕನ ಕಮೆಂಟ್ ಪಿಲಿ ಕಲಿ ಇಷ್ಟ ಅಂತ, ಸತೀಶನ ಕಮೆಂಟ್ ಕಲಿಗೂ ಪಿಲಿ ಇಷ್ಟ ಪನ್ನೊಂದುಲ್ಲೇರು. ಓ ಅಂಚ ಏರ ಲೈಕ್ ಕೊರ್ಜಿರಂಜಿ ಲೈಕ್ ಕೊರ್ಲೆ. ಯಾನ್ ಡ್ರೈವರ್ ಎಂಕ್ ಗೊತ್ತಿಜ್ಜಿ ಅಂದಿನ ಇಲ್ಲು ಊರು ಗ್ರಾಮ ಗೊತ್ತಿಜ್ಜಿ ಪಂಡ್ ಇಜ್ಜಿ ಪನ್ನೊಂದುಲ್ಲೇರು ಉಮೇಶ್ ಅನ್ನೆ. ಓ ಇರು ಡ್ರೈವರ್ ಅತೆ ಜೀಪ್ದ ಡ್ರೈವರ್ ಅತ್ತಾರು ಅಂದು ಮಾರ ಡ್ರೈವರ್ ಆಲೆ ಕೊಡ್ ಗೊತ್ತಿಪ್ಪೋಡು ಯಾನ್ಲ ತೂದಿಪ್ಪ್ಯಾರೇನು. ತೂದಿಪ್ಪೋಡು ಹಾ ಎಂಕ್ ಮಾತ್ರ ಗೊತ್ತು ಜಾತಿ. ಪ್ರಮೀಳಾ ಹಾಯ್ ಪನ್ನೊಂದುಲ್ಲೇರು. ಹಾಯ್ ಪ್ರಮೀಳಾ ಸಿಸ್ಟರ್. ಲೈಕ್ ಕೊರ್ಜದ ಕೊಂಚ ಲೈಕ್ ಕೊರ್ಲವಿ. ಪ್ರಮೀಳಾ ಸಿಸ್ಟರ್ ಲೈವ್ ಫಸ್ಟ್ ಟೈಮ್ ಬತ್ತಿನ ತೋಜುಂಡು ಆರ್ ಕಮೆಂಟ್ ಪೂರ ಪಾಡೊಂದುಲ್ಲೇರು ವಿಡಿಯೋಗು. ಲೈವ್ ಬತ್ತಿನ ಫಸ್ಟ್ ಟೈಮ್ ಇಪ್ಪೊಡು. ಲೈವ್ ಬತ್ತಿನಾರು ಫಸ್ಟ್ ಟೈಮ್ ಬತ್ತಿನ ಲೈವ್‌ಗು ಸ್ವಾಗತ ಎಂಚಲ್ಲರ್ ಪ್ರಮೀಳಾ ಸಿಸ್ಟರ್ ಒನಸಾಂಡೇರ್ನ ದಾದಾ ಸ್ಪೆಷಲ್ ಇರೆಗ್. ಹಾಯ್ ಹಾಯ್ ಪ್ರಮೀಳಾ ಸಿಸ್ಟರ್ ಹಾಯ್ ಪನ್ಲೆ ಅರೆಕ್ ಏನುಂಡ ಐಜ್ಜ ಗೊತ್ತು ಒನಸಾಂಡೇರ್ನ ದಾದಾ ಸ್ಪೆಷಲ್ ಇನಿ. ಪ್ರಮೀಳಾ ಸಿಸ್ಟರ್ ಲೈಕ್ ಕೊರ್ಜಾಡೊಂಜಿ ಲೈಕ್ ಕೊರ್ಲೆ. ಏರ್ಲ ಲೈಕ್ ಕೊರ್ಜಾಡೊಂಜಿ ಲೈಕ್ ಕೊರ್ಲೆ ಲೈಕ್ ಒಡೆ ಪೋಪುಂಡು ಗೊತ್ತಾಪುಜಿ ಒಂಜೊಂಜಿ ಲೆಸ್ ಆಪುಂಡ ಅತೆ ಏರ್ಲ ಕಂಡು ಬೇರ ಎನ್ನ ಲೈವ್ ಏರ್ಲ ಕೊನೋಪೆರ ತೋಜುಂಡು. ಲೈಕ್‌ನು ಕೊನೋಪೆರ ಬಲ್ಲೆ ಲೈವ್ ನೆಂಚ ಕೊನೋ. ಲೈವ್ ಲೈಕ್ ಲೈಕ್ ನೇರ್ಲ ಕೊನೋಪೆರ ಬಲ್ಲೆ ಲೈವ್ ನೆಂಚ ಕೊನೋಪುನಗ. ಅವರವರ ಕೆಪ್ಪು ಮುಪ್ಪ ಆಪುಂಡು. ಶತಶನ್ನಲ ಕೀರೆಗ್ಲ ಕೆಪ್ಪು ಮುಪ್ಪ. ಯಾರಿಲ್ಲ ಒನಸ್ ಆಂಡ್ ಪನೊಂದುಲ್ಲೇರು ಪ್ರಮೀಳಾ ಸಿಸ್ಟರ್ ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್. ಲೈಕ್ ಕೊರ್ಜಾದ್ ನಕ್ಕೊಂಜ ಎನ್ನಲ ಒನಸ ಆತಿಜ್ಜಿ ಒನ್ನ ಒನಸ ಆವಡಾತೆ ನನ್ನ. ಅಂದು ಬರ ಲೈಕ್ ಕೊನಾರೆ ಅಂದು ಬರ ಲೈಕ್ ಕೊನಾರೆ ದಾದೇ ಸರೋಜಕ್ಕ ಲೈಕ್ ಕೊನಾರ ಅದನ್ನ ಬಣ್ಣರೆ ಹೆಂಗೆ ಗೊತ್ತಾಯ್ಜವು. ಜೀಪ್ ಒಂಜಿ ಹತ್ತು ಆಲ್ ವೆಹಿಕಲ್ ಡ್ರೈವರ್ ಪನೊಂದುಲ್ಲೇರು ಉಮೇಶ್ ಅನ್ನೆ ಅಂದೆ. ಓಕೆ ಓಕೆ ಅವು ತಿನ್ನಾರೆ ಆಪುಂಡ ಲೈಕ್ ಅಂದಿ ಸರೋಜಕ್ಕ ಇರೊಂಜಿ ತೂಲೆಗೆ ತಿನ್ಲೆಗೆ ಗೊತ್ತಾಪುಂಡು ಇರೆಗ್ ಲಾಯ್ಕ್ ಆಪುಂಡವು ಇರೆದೆತ್ತು ನಂದತೆ. ಭವ್ಯ ದಾದೆ ಸ್ಪೆಷಲ್ ಕೇನೊಂದುಲ್ಲೇರು ಪ್ರಮೀಳಾ ಸಿಸ್ಟರ್ ಅಲ್ಲಿ ಪೋಯಲಿತ್ತೆ ಅಲ್ಲಿ ಇಲ್ಲಡೆ ಪೋಯಲು ಮಾರೆ ಸ್ಪೆಷಲ್ ಚಿಕನ್ ಪ್ರಮೀಳಾ ಸಿಸ್ಟರ್ ಎಂಕ್ಲೆಗ್ ಚಿಕನ್ ಸ್ಪೆಷಲ್ ಇರೆಗ್ ದಾದೆ ಸ್ಪೆಷಲ್. ಲೈಕ್ ಕೊರಿಯ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನ್ಯಾಕ್. ನಾಲ್ ಜನ ಐಡುಲ್ಲಾರು. ಈರೇ ತಿನ್ಪಾಲೆ ಅರೆಗ್ ಲೈಕ್‌ನು ಓರ ತೂವೊಡು ಎಂಕ್ ಓ ಅಂದೆ ಇರೆ ತೂವೊಡು ಇತ್ತನ ಸೆಂಚ ತಿನ್ಪಾಪುನಿ ಮಾರೆ ಆಯ್ಜತ್ತ ದಾದ ಅನ್ಪುನು ಉಮೇಶ್ ಅನ್ನ ಇರೆಗ್ ಒರ ತೂವೊಡು ಇತ್ತುಂಡತೆ ದಾದ ಅನ್ಪುನಿತ್ತೆ. ಮೀನ್ ಫ್ರೈ ಡಾಲ್ ಮೀನ್ ಫ್ರೈ ಇರೆಗ್ ಓಕೆ ಓಕೆ ದಾದಾ ತಿನ್ಪುನು ಸರೋಜಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಲೈಕ್ ತಿನ್ಪುನಿಗೆ ಸತೀಶ್ ಅನ್ನ ಲೈಕ್ ತಿನ್ಪುನಿ ಒಂಡೇರು ದಾದ ಅಂದ್ ಗೊತ್ತು ತಿನ್ನರ ಆಪುನಗ ಎಂಡೆ ಲೈಕ್ ಆಪುಂಡು ಒಂಡೆ ಐಕ್ ಉಮೇಶ್ ಅನ್ನೆ ಪನೊಂದುಲ್ಲೇರು ಈರೆ ತಿನ್ಪಾಲೆ ಅರೆಗ್ ಲೈಕ್‌ನು ಒರ ತೂವೊಡು ಎಂಕ್ ಪಂಡೇರು. ನಿಕುಲೆಗ್ ನಿದ್ರೆ ಬರ್ಪುಜ ಮಾರ್ರೆ ಪನೊಂದುಲ್ಲೇರು ಸರೋಜಕ್ಕ. ಗಣೇಶ್ ನಾಯ್ಕ್ ಹಾಯ್ ಹಾಯ್ ಗಣೇಶ್ ನಾಯ್ಕ್. ಗಣೇಶ್ ಬ್ರದರ್ ಇರ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ನಿ ಲೈವ್‌ಗು ಸ್ವಾಗತ ಇರೆಗ್ ಎಂಚಲ್ಲರ ಒನಸಾಂಡೆ ದಾದಾ ಸ್ಪೆಷಲ್. ಗಣೇಶ್ ಬ್ರದರ್ ಲೈಕ್ ಕೊರ್ಜಾಡೊಂಜಿ ಲೈಕ್ ಕೊರ್ಲೆವಿ. ಸತೀಶ್ ಅನ್ನೆ ಅಂದೆ ಪನೊಂದುಲ್ಲೇರು ತೆಲ್ಕೆ ಆತುನರೆಗ್.
ಗಣೇಶ್ ಬ್ರದರ್ ಒನಸಾಂಡೆ ಇರ್ನ. ಗುಡ್ ನೈಟ್ ಬ್ರದರ್ ಪನ್ನೊಂದುಲ್ಲೆ ಪ್ರಮಿಳಕ್ಕ. ಓಕೆ ಪ್ರಮಿಳಕ್ಕ ಗುಡ್ ನೈಟ್. ಲೈಕ್ ಬತ್ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಪ್ರಮಿಳಾ ಸಿಸ್ಟರ್. ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ಪತ್ತು ಜನ ಇಟ್ಟುಳ್ಳೇರು. ಯಾರು ಲೈಕ್ ಕಂಡಿನಿ ಪಂಡೇರತ ಐಕ್ ಯಾನ್ ಪನ್ನಿ ದಾಯಿ ಕಂಡುನಿ ತಿನ್ನರ ಆಪುಜಿ ಪನ್ನಿ ಅಂಚನೆ ಯಾಲ್ಲ ಅಂಚನೆ ಬನ್ನಿ ಸರೋಜಕ್ಕ ಯಾಲ್ಲ ಐಕ್ ತಿನ್ನರ ಆಪುಂಡು ಪಂಡೇನ ಅತ್ತೆ ಪಕ್ಕದ ಕಾಲೇಜ್ ಇರೇನು ತೂತೆನ ಇಜ್ಜ ಗೊತ್ತಿಜ್ಜಿ ಬಟ್ ಅಕ್ಕನ್ ತೂತುನ ನೆನ್ಪುಂಡು ಐನ್ಸಲ ಬಟ್ ಓಲು ತೂತೆ ನೆನ್ಪು ಬರೊಂದಿಜ್ಜಿ ಪನೊಂದುಲ್ಲೆ ಉಮೇಶ್ ಅನ್ನೆ ಅಂದೆ ಓಲ್ ತೂತಿನಿಂದ ನೆನ್ಪಿಜ್ಜ ತೆರೆಗ್. ಓಕೆ ಓಕೆ ಅಕ್ಷತಾ ಸಿಸ್ಟರ್ ಬತ್ತೀರ ಹಲೋ ಪನೊಂದುಲ್ಲೆ. ಹಲೋ ಅಕ್ಷತಾ ಸಿಸ್ಟರ್ ಲೈವ್ಗೆ ಸ್ವಾಗತ. ಎಂಚಲ್ಲ ರೊಣ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್. ಅಕ್ಷತಾ ಸಿಸ್ಟರ್ ಲೈಕ್ ಕೊಡ್ತಿ ಎರಡೊಂಜಿ ಲೈಕ್ ಕೊರ್ಲೆ. ಪನ್ಲೆ ಅನ್ನ ಪನೊಂದುಲ್ಲೇರು. ತೂವರೆ ಎಂಚ ಮೋನೆ ತೂಂಡ ಗೊತ್ತಾವ್ ಮಾರ್ರೆ ಪನೊಂದುಲ್ಲೇರು ಸರೋಜಕ್ಕ. ಓ ಅಂಚನ ಇರ್ ಮೋನೆನೆ ತೂತು ಜರ ಅಂದ್ ಇರ್ ಮೋನೆನೆ ತೂಯಿಜಿಂಡ ಎಂಚ ಗೊತ್ತಾಪುಂಡು ಸರೋಜಕ್ಕ ಇರೆಗ್. ಮೋನೆ ತೂಯೆರಡ ಗೊತ್ತಾವ್ ತೂತು ಜರಡ ಗೊತ್ತಾಪು ಜತೆ. ಸೋಡ ಉಂಡ ಕೆನೊಂದುಲ್ಲೇರು ಸೋಡ ಇಜ್ಜಿ ಸೋಡದ ಇಜ್ಜೆ ರಥ ಮಾರೆ ದೂರ ಪೋತೆರೊಂದು ಗೊತ್ತುಜ್ಜಿ ಆರು ಸುಮಾರು ದಿನ ಅಂಡು. ಹಲೋ ಅಕ್ಕ ಅನ್ನ ಎಂಚ ಉಲ್ಲಾರ ಕೇನೊಂದುಲ್ಲೇರು ದೀಕ್ಷಕ್ಕ ಬತ್ತೀರ. ಹಲೋ ದೀಕ್ಷಕ್ಕ ಎಂಗ್ಳು ಹುಷಾರುಲ್ಲ ಇರೆಂಚ ಉಲ್ಲಾರ ಸ್ವಾಗತ ಇರೆಗ್ ಲೈವ್ಗು ಇರ್ನ ಒನಸಾಂಡೆ ದಾದಾ ಸ್ಪೆಷಲ್. ತೂತೆ ಪಾತೆರ್ ದೆವು ನೆನಪು ಓಲು ಪಂದ್ ಗೊತ್ತಿಜ್ಜಿ ಪನೊಂದುಲ್ಲೇರು ಉಮೇಶ್ ಬ್ರದರ್ ಅಂದೆ ತೂತೆರ್ ಪಾತೆರ್ದೆರ್ ಓಲೊಂದು ನೆನ್ಪಿಜ್ಜತೆ. ಸರೋಜ ಅಕ್ಕನ ಮೋನೆ ಏರ್ ತೂತಾರ್ ಸತೀಶ್ ಅನ್ನಕ್ಕೆ ಏನೊಂದುಲ್ಲೇರು ಸರೋಜ ಅಕ್ಕನ ಮೋನೆ ಏರ್ ತೂತಾರು ಏರ್ಲ ಇಜ್ಜಿ ಅಂತ ತೂತುಜ್ಜಿ ಸತೀಶ್ ಅನ್ನ ಏರ್ ತೂತೆರ ಗೊತ್ತುಜ್ಜಿ ಯಾನಾರ್ನ ಮೋನೆ ತೂತುಜ್ಜಿ. ದೀಕ್ಷಾಕ್ಕ ಈರ್ನ ಬರ್ಡೇನ ಎಲ್ಲೆ ದೀಕ್ಷಾಕ್ಕ ಈರ್ನ ಬರ್ಡೇನ ಎಲ್ಲೆ. ಸರೋಜಕ್ಕ ಏರ್ನ ಮೋನೆ ತೂತುಜೇರುಂದು ಗೊತ್ತುಜ್ಜಿ ಮಾರೆ ದಾದನ ಪಂಡೇರು ತೂವರೆ ಎಂಚ ಮೋನೆ ತೂಂಡ ಗೊತ್ತಾವು ಮಾರೆ ಅಂದಂದು ಮೋನೆ ತೂಂಡ ಗೊತ್ತಾವು. ಸತೀಶ್ ಮದ್ಮೇಡ್ ತೂಕ ಓ ಸತೀಶ್ ಅಣ್ಣ ಮದ್ಮೇಡ್ ತೂಕ ಬಂಡರ್ ಅಂದಂದು ಸತೀಶ್ ಅಣ್ಣ ಮದ್ಮೆದಾನಿ ತೂಕತೆ ಎಂಕು ಹೊರ ತೂವೋಡು ಆರ್ನ ಮೋನೆ ಸರೋಜ ಅಕ್ಕನ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಸರೋಜ ಅಕ್ಕ ಈರ್ನ ಮೋನೆ ಹೊರ ತೂವೋಡು ಪನೊಂದುಲ್ಲೇರು ಸತೀಶ್ ಅನ್ನೆ.
ಎನ್ನ ಮದಿಮೆ ಪೂರ ಜನಕ್ಕುಲ್ಲ ಪ್ರಾಯ ಆಪುಂಡ ಅಂದ್ ಈರ್ನ ಮದಿಮೆ ಅನ್ನಗ ಜನಕ್ಕುಲೆಗ್ ಪೂರ ಪ್ರಾಯ ಆಪುಂಡ. ನಿಜಪ ಈ ರೀತಿ ಈ ವರ್ಷ ಮದಿಮೆ ಆಪುಜಾರ ಸತೀಶ್ ಅನ್ನ. ಈ ವರ್ಷ ಆಲೆ ಎಂಕ್ ಪೂರ ಬರ್ಪಾತ. ಸರೋಜಕ್ಕಗ ತೆಲ್ಕೆ ಬತ್ತುಂಡು ದಾಯೆಗ್ ಒಂದು ಗೊತ್ತುಜ್ಜಿ ಸತೀಶ್ ಅನ್ನ ಎಂಚ ಪಂಡೆರತ್ತ ಅಂಚನಾ ಅಂತ ತೋಜುಂಡು. ಮದಿಮೆ ಇಜ್ಜಿಯೇ ಪೊನ್ನು ಇಜ್ಜಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಪೊನ್ನು ಇಪ್ಪುಯೇ ಈರೊಂಜಿ ಆಲೆ ಸತೀಶ್ ಅನ್ನ ಪೊನ್ನು ಇಪ್ಪು. ನಾಲ್ ಜನ ಹಿಡುಡುಲ್ಲೆರ್. ಡಿಪಿ ಮೋನೆ ತುಲೆ ಪನೊಂದುಲ್ಲೆರ್ ಡಿಪಿಡ್ ಮೋನೆನೆ ಇಜ್ಜಿ ಸತೀಶ್ ಅನ್ನ. ಸರೋಜಕ್ಕ ಪನೊಂದುಲ್ಲೆರ್ ಡಿಪಿಡ್ ಮೋನೆ ತುಲೆಂದು ಡಿಪಿಡ್ ಮೋನೆನೆ ಇಜ್ಜಿ ಅತೆ. ಸತೀಶ್ ಅನ್ನೆ ಪನೊಂದುಲ್ಲೆರ್ ಅಣ್ಣನ ಒಂಜಿ ಮೋನೆ ತುಯ್ಯ ಖುಷಿ ಆಂಡ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಸರೋಜಕ್ಕ ಇಜ್ಜ ಪನೊಂದುಲ್ಲೆರ್ ಇಜ್ಜಿ ಓಲುಂಡು ಡಿಪಿ ಒಲ್ಪ ಉಂಡು ಸರೋಜಕ್ಕ. ಡಿಪಿಯ ಇಜ್ಜಿ ಬೊಕ ಮೋನೆ ಒಲ್ತಿಪ್ಪುನು ಅತೆ ಸತೀಶ್ ಅನ್ನ. ಅವಳು ಡಿಪಿಯ ಇಜ್ಜಿ ಬೊಕ ಮೋನೆ ಒಲ್ತಿಪ್ಪುನು. ಕನ್ನಡಿ ತೂಲೆ ಸರೋಜಕ್ಕ ಮೋನೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಓ ಅಂಚ ಕನ್ನಡಿ ತೂಲೆ ಮೋನೆ ಪನೊಂದುಲ್ಲೆರ್ ಸರೋಜಕ್ಕಗ್. ಸರೋಜಕ್ಕೆ ಕನ್ನಡಿ ಮೋನೆ ತೂವೊಡ್ಗೆ ಅವೆ. ಸರೋಜಕ್ಕ ಇಜ್ಜೆರ್ ಪೋಯೆರ ಅಂದ್ ಅರೆ ಬೆಚ್ಚಾಣ ಅಂದ್ ಸರೋಜಕ್ಕಗ್. ಕನ್ನಡಿಡ್ ಡಿಪಿ ಉಂಡು ತೂಲೆ ಯಾರ್ನ ಪನೊಂದುಲ್ಲೆರ್. ಕನ್ನಡಿಡ್ ಡಿಪಿ ಉಂಡು ತೂಲೆ ಈರ್ನ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಕಿರಣ್ ಬ್ರದರ್ ಬಂದ್ರ ಹಾಯ್ ಕಿರಣ್ ಬ್ರದರ್ ಹೇಗಿದ್ದೀರಿ? ಲೈವ್ಗೆ ಸ್ವಾಗತ. ಊಟ ಆಯ್ತಾ ನಿಮ್ದು? ಏನು ಸ್ಪೆಷಲ್? ಕಿರಣ್ ಬ್ರದರ್ ಒಂದು ಲೈಕ್ ಕೊಡಿ. ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ ಬ್ರದರ್. ನಮಸ್ತೆ ಕಿರಣ್ ಬ್ರದರ್. ಊಟ ಆಯ್ತಾ? ಏನು ಸ್ಪೆಷಲ್ ನಿಮಗೆ? ಲೈಕ್ ಕೊಟ್ರ ಬ್ರದರ್? ಓಕೆ ಥ್ಯಾಂಕ್ ಯು ಲೈಕ್ ಕೊಟ್ಟದ್ದಕ್ಕೆ. ಊಟ ಆಯಿತು. ಚಿಕನ್. ಹೌದಾ, ಚಿಕನಾ ನಿಮಗೆ? ಚಿಕನ್ ಸಾಂಬಾರ್. ನಮಗೆ ಕೂಡ ಚಿಕನ್ ಬ್ರದರ್, ಕಿರಣ್ ಬ್ರದರ್, ಚಿಕನ್. ಬೆಚ್ಚ ಬೆಚ್ಚ ಆವಂದೆ ಕುಲ್ಲುಂಡ ಬೊಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅನ್ನಂದರೆ ಬೆಚ್ಚ ಆಂಡತೆ ಬೆಚ್ಚ ಆವಂದೆ ಕುಲ್ಲುಂಡ ಬೊಕ್ಕ ಪನೊಂದುಲ್ಲೆರ್. ಅಲ್ಲ ಇತ್ತೆ ತೂಲೆ ಪನೊಂದುಲ್ಲೆರ್. ಇತ್ತೆಲ ಓಂಡು ಇಜ್ಜಿ ಸತೀಶ್ ಅನ್ನ ತುಲೆ ಸರೋಜಕ್ಕ ಪನೊಂದುಲ್ಲೆರ್ ಇತ್ತೆ ತೂಲೆಂದು ಓಂಡು ಇತ್ತೆಲ ಅಂಚನೆ ಉಂಡು ಬ್ಲ್ಯಾಕ್ ಉಂಡು. ನಿಮ್ದು ಊಟ ಆಯ್ತಾ? ನಮ್ದು ಊಟ ಆಗಿಲ್ಲ ಬ್ರದರ್, ಕಿರಣ್ ಬ್ರದರ್, ಇನ್ನ ಆಗ್ಬೇಕಷ್ಟೆ. ನಾನಿವತ್ತು ಲೇಟ್ ಆಯಿತು ಊಟ ಮಾಡುವಾಗ. ಇನ್ನು ಲೈವ್ ಎಂಡ್ ಮಾಡಿ ಊಟ ಮಾಡುದು. ಇತ್ತೆಲ ಇಜ್ಜಿ ಸರೋಜಕ್ಕ ಇಜ್ಜಪ್ಪ ಪನೊಂದುಲ್ಲೆರ್. ಇಜ್ಜಪ್ಪ ಬೆಚ್ಚ ಆತಜಿಗೆ ಸತೀಶ್ ಅನ್ನ.
ಆರಂಚ ಪಾಪತೆ ಪಾಪ ತಕ್ಕತ್ತಾರು ಬೆಚ್ಚ ಪೂಜಾರೆಗ್ ಓರೋರ ಮಾತ್ರ ಬೆಚ್ಚ ಆಪುಂಡ ಆತೆ ಚುಚೂರು ಬೆಚ್ಚ ಆಪುಂಡ ಆತೆ ಜೋರು ಬೆಚ್ಚ ಪೂಜಾರೆಗ್ ಅಕ್ಕ ಊಟ ಕೊಡ್ಲಿಲ್ವಾ? ಇಲ್ಲ ಕಿರಣ್ ಬ್ರದರ್, ಊಟ ಕೊಡುದು ಯಾರಿಲ್ಲ. ನಾವೇ ಊಟ ಹಾಕೊಳ್ಳೋದು, ನಾವೇ ಊಟ ಮಾಡುದು. ಯಾರು ಕೊಡುದಿಲ್ಲ ಊಟ. ಬೆಚ್ಚಾಂಡ ಚಪ್ಪೆ ಮಲ್ಪುಗ ಮಾಲ್ ಕೊರಂಡ ಆಂಡ್ ಪನೊಂದುಲ್ಲೆರ್ ಸತೀಶಣ್ಣ ಅಂದಂದು ಬೆಚ್ಚಾಂಡ ಚಪ್ಪೆ ಮಲ್ ತಿನ್ನಾಂಡ ಅತೆ ಸತೀಶಣ್ಣ ಮಾಲ್ ಕೊರಂಡ ಆಂಡ್ ಚಪ್ಪೆ ಆಪೇರಾರ್. ಅವು ಪಾಪದ ಸರೋಜ ಅಕ್ಕ ಎನ್ನ ಪನೊಂದುಲ್ಲೆರ್ ಸತೀಶನ್ನೆ ಅಂದಂದಿ ಅವು ಪಾಪದ ಸರೋಜ ಅಕ್ಕ ಅರೆಗಂಚ ಬೆಚ್ಚ ಆಪುಜಿ ಸತೀಶಣ್ಣ ಅತೆ ಆರಂಚ ಬೆಚ್ಚದಲ ಮಲ್ಪುಜಿ ಪಾಪತಾರ್. ಓಕೆ ಸತೀಶ್ ಅಣ್ಣ, ನಾನು ಲೈವ್ ಎಂಡ್ ಮಲ್ಪೆ. ಗುಡ್ ನೈಟ್ ಮಾತ್ರೆಗ್ಲ. ಲೈವ್ಗೆ ಬತ್ತು ಸಪೋರ್ಟ್ ಮಾಡ್ತಾರೆ ಮಾತ್ರೆಗ್ಲ ಥ್ಯಾಂಕ್ಸ್. ಗುಡ್ ನೈಟ್ ಮಾತ್ರೆಗ್ಲ ಬಾಯ್. ನಿಗುಲು ಜೆಪ್ಪು ಜಾರ ಇಜ್ಜಿ ಸರೋಜಾಕಿ ನೀ ಜೆಪ್ಪರ ಇಜ್ಜಿ ನೀ ಕುಲ್ಲುನೆ ದಾನಿ ಜೆಪ್ಪು ಜಾರ ಇನಿ ಏರ್ಲ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆಲ ಅವೇ ನನ ಎಂಡ್ ಮಲ್ಪೆ ಸತೀಶ್ ಅಣ್ಣ. ಸರೋಜಾಕ್ ಇರೆಗ್ಲ ಗುಡ್ ನೈಟ್, ಸತೀಶ್ ಅಣ್ಣ ಇರೆಗ್ಲ ಗುಡ್ ನೈಟ್, ಕಿರಣ್ ಬ್ರದರ್ ಎಲ್ರಿಗೂ ಗುಡ್ ನೈಟ್. ಲೈವ್ ಬತ್ತು ಏರ್ ಪೂರ ಸಪೋರ್ಟ್ ಮಲ್ದರ ಮಾತ್ರೆಗ್ಲ ಬಾಯ್. ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್, ಟೇಕ್ ಕೇರ್. ಎಲ್ಲೇ ಬಲ್ಲೆ ಮಾತೆರ್ಲ ಗುಡ್ ನೈಟ್ ಬಾಯ್. ಜೆಪ್ಪಿ ಪನೊಂದುಲ್ಲೆರ್ ಸರೋಜಾಕ್ ಓಕೆ ಓಕೆ ಮಾತ್ರೆಗ್ಲ ಗುಡ್ ನೈಟ್ ಬಾಯ್. ಸತೀಶ್ ಅಣ್ಣ ಬಾಯ್. ಓಕೆ ಬಾಯ್ ಮಾತ್ರೆಗ್ಲ ಗುಡ್ ನೈಟ್. ಲೈವ್ ಎಂಡ್ ಮಲ್ಪೆ ಎಲ್ಲೇ ಪಾತೆರ್ಗ ಪೋಲೆ ಪೂರ ಜೆಪ್ಲೆ ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಕುಲ ಎಲ್ಲೇ ಬರಲಿ. ಓಕೆ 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 ಸತೀಶ್ ಅಣ್ಣ ಬಾಯ್ ಗುಡ್ ನೈಟ್.